ओम नमो भगवते वासुदेवाय। ओम नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ओम ओम नमो नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ओम नमो ओम नमो भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयामुदीरयेत्। ततो जयमुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवती उत्तमा श्लोके भगवति उत्तमश्लोके भक्तिर्भवति नैष्ठिकी। भक्तिर्भवति नैष्ठिके। हरे कृष्ण प्रभु। हरे कृष्ण प्रभु। मातरेग्ला हरे कृष्णा श्रीमद् भागवतम क्लास बत्तनंच भगवत भक्तिरेग्ला हरे कृष्ण भागवतम अष्टादश पुराण लेट ಸರ್ವಶ್ರೇಷ್ಠವಾದ ಪುರಾಣ ಅಂಚದೈತ ಮೂಜನೇ ಸ್ಕಂದದ ನಮ್ಮ 26ನೇ ಅಧ್ಯಾಯವುಳ್ಳ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವಗಳು ಐತ ಬಗ್ಗೆ ಸಾಂಖ್ಯ ಅಂದ್ರೆ ಪಂಪನಿ ಕಂಚದ ಐತು ಸುರುತ 2 ಶ್ಲೋಕನ ಮತ್ತು ಈ ಸಾಂಖ್ಯದ ಶ್ರವಣದ ಮಹತ್ವ ಪ್ರಯೋಜನ ಎಂಚಿನತೆ ಇದನ್ನ ನಮ್ಮ ತೆರಿಂದಾಗಿ ನಮ್ಮ ಸಂಸಾರ ಬಂಧನದ್ದು ಬಿಡುಗಡೆ ಆಗ್ತದೆ ಏನು ಕಪಿಲ ಭಗವಂತ ಪಂಪರ ಐದು ಬೊಕ್ಕ ನಮ್ಮ ಲಾಸ್ಟ್ ಕ್ಲಾಸ್ ಪ್ರಿಯ ಪಣ ಜೀವ ಪ್ರಕೃತಿ ಪುರುಷ ಆ ವಿಷಯ ಪಂಡೇರು ಐದು ಬೊಕ್ಕ ಇತ್ತೆ ಮುಲ್ಪ ಕಪಿಲ ಭಗವಂತ ಪಂಡ ಆಲ್ಮೋಸ್ಟ್ ನೆಕ್ಸ್ಟ್ ಮಿನಿಟ್ ಪಂಪೇವೆ ಅಂಚದು ದೇವಹೂತಿ ನೆಕ್ ದುಂಬು ಕೆಲವು ಪ್ರಶ್ನೆ ಕೇಂದ್ರ ಟೋಟಲ್ ಆದ ನಮಕ್ 7 ಪ್ರಶ್ನೆ ಬರ್ತದೆ ಅಂಚದ ಐಟ್ ಫಸ್ಟ್ ಪ್ರಶ್ನೆ 25ನೇ ಅಧ್ಯಾಯದ 7 ಎನ್ಮ ಒರಂಬ 10 15 ಈ ಶ್ಲೋಕ ಎನ್ನ ಅಜ್ಞಾನನು ದೂರ ಮಂತ್ರಿ ಪಂಡು ಭೌತಿಕ ನೆಟ್ ವ್ಯಾಮೋಹದ ದೂರ ಅಂಚದ ಇತ್ತೆ ಮುಳ್ಪರ್ದ ಆದವನ್ಪರ್ ಕಪಿಲ ಭಗವಂತ ಆ ದೇವಹೂತಿನ ಪ್ರಶ್ನೆಗೊಂಡತೆ ಉತ್ತರ ಅನ್ಕೊಡುತ್ತೆ ಬಾರಿ ಪೊರ್ಲುಡು ಉತ್ತರ ಪನ್ಪೆರು ಅಂಚದ ಆ ವಿಷಯನ ಇನ್ನಿತ ಕ್ಲಾಸ್ ನಮ್ಮ ತುಯರುಳ್ಳ ಅವೇ ಅಂಚದಾದ ಪನ್ಪೆರು ಅಂಚದ ಮಸ್ತ್ ರಹಸ್ಯವಾಯಿನ ವಿಷಯ ನಮಕ್ ಪಂಡದ್ ಕೊಡ್ಪೇರು ಕಪಿಲ ಭಗವಂತ ಪಂಡದ್ ಕೊಡ್ಪೇರು ಅಂಚದ ನಮ್ಮ ಇತ್ತೆ 8ನೇ ಶ್ಲೋಕ ತುಕ ಒರಂಬ 10 2 ಶ್ಲೋಕದ ಬಗ್ಗೆ ಇನ್ನಿತ ಕ್ಲಾಸ್ ನಮ್ಮ ಚರ್ಚೆ ಮಾಡಿದ್ದೇವೆ ಶೇರ್ ಮನ್ಪೆ ಅಂಜದು ಪಂಡ ಭಾಗವತದ ಒಂಜೊಂಜೆ ಶ್ಲೋಕ ಪನ್ಪುನೆಗ್ಲ ಆತ್ಮ ಮಹಿಮೆ ಅವೇ ಒಂಜೊಂಜೆ ಶ್ಲೋಕ ಪನ್ಪುನೆಗ್ಲ ಆತ್ಮ ಮಹಿಮೆ ಶ್ಲೋಕ ಪಂಡಲೆ ಅವನಿಗೆ ನಮ್ಮ ಪಾಪ ಪರಿಹಾರ ನಮ್ಮ ಪುರಾ ಪಾಪಡ್ಲ ಬಿಡುಗಡೆ ಆಗ್ತದೆ ಬೊಕ್ಕ ನಮಕ್ ಪುರಾ ಶಾಸ್ತ್ರನ ಶ್ರವಣ ಮಂತನ ಪಠನ ಮಂತನ ನಮಕ್ ದಾದ ಫಲ ಪ್ರಾಪ್ತಿ ಆಗ್ತದೆ ಭಾಗವತ ಬೇತ ಪುರಾಣಲ ಈ ವಿಚಾರನ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಅಂಚದ ಇತ್ತೆ ನಮ್ಮ ಸ್ವಲ್ಪ ಒರ್ಮನೆ ಶ್ಲೋಕ ತುಕ ದೇವಹೂತಿ ದಾದ ಪಂಪ
ಅಂಚದ್ ಮುಲ್ತು ದೇವತ್ತಿನ ವಿಷಯಗ್ ಕಪಿಲ ಭಗವಂತ ಉತ್ತರ ಕೊಡ್ತಾನೆ ಅಂಚದ್ ತುಲೆ ಬಾರಿ ಪೊರ್ಲುದ ವಿಚಾರ ಅಂಚದ್ ಎನ್ನೆಕ್ ದುಂಬುಲ ಕ್ಲಾಸ್ ಡ್ಲ ಮಾತೆರೆಗ್ಲ ಬಂದಿತ್ತು ಅಂಚದ್ ನಮ್ಮ ಒಂಜಿ ಶ್ಲೋಕ ತೂದಿತ್ತ ಭಗವದ್ಗೀತೆಡ್ಲ ಬರ್ಕೊಂಡು ಆಲ್ಮೋಸ್ಟ್ ಭಾಗವತಡ್ಲ ಬಂತು ಮತ್ತೆ ಕ್ಲಾಸ್ ಟು ಕ್ಲಾಸ್ ನೆನೆಕೊಂಡೆ ಮಾತೆರೆಗ್ಲಿ ಏರೆಗ್ ನೆನೆಕೊಂಡು ಗೊತ್ತಿತ್ತು ಅದೇ ಆತ ಶ್ರದ್ಧೆ ಕೊಡ್ತು ಅಬ್ಸರ್ವ್ ಮಂತನಕ್ಲೆಗ್ ಈ ವಿಚಾರ ಅರ್ಥ ಆಗುತ್ತೆ ಅದೇ ಅಂಚದ ಅವತ್ತು ಅವೇ ಅವತ್ತು ಅವು ನಮ್ಮ ವಿಚಾರ ಒಡಮನೆ ಅಧ್ಯಾಯದತ್ತು ನಮ್ಮ ಚರ್ಚೆ ಮಂತನೆ 13ನೇ ಅಧ್ಯಾಯದ 21ನೇ ಶ್ಲೋಕಗಳ ಭಾಗವತದ 3ನೇ ಸ್ಕಂದೆ 26ನೇ ಅಧ್ಯಾಯದ 8ನೇ ಶ್ಲೋಕ ಆಲ್ಮೋಸ್ಟ್ ಸೇಮ್ 3ನೇ ಪಂಡಿತ್ ಅದೇ ಅಂಚದ ಒತ್ತುಲೆ ನಾನೋರಕ್ಕೆ ಏನ್ ಪಾಡ ಪಂಡ ಒಂಜಿ ಕೆಂಚ ಲಿಂಕ್ ಉಂಡು ಅದೇ ಕೆಲವರು ನೆಟ್ಟು ಫೋಕಸ್ ಅನ್ಪುಜರು ಅಬ್ಸರ್ವ್ ಇಜ್ಜರು ಅಪ್ಪ ಆಗ್ಲೇ ಅರ್ಥ ಅದು ಶಾಸ್ತ್ರ ಅರ್ಥ ಆಗೊಂಡ ಶ್ರದ್ಧೆ ಬಂದು ಅದೇ ಭಗವಂತ ಗೀತಾರ್ ಸ್ಪಷ್ಟವಾದ ಪನ್ಪೇರ್ 4ನೇ ಅಧ್ಯಾಯ ದೇವೇರ್ನ ವಿಚಾರ ಅರ್ಥ ಆಗೊಂಡ ದೇವೇರ್ನ ಮಿತ್ತು ಶ್ರದ್ಧೆ ಬೋದು ಶಾಸ್ತ್ರದ ಮಿತ್ತು ಶ್ರದ್ಧೆ ಬೋದು ಅಂಚಿನ ಅಕ್ಲೆಗೆ ದೇವೇರ್ನ ಜ್ಞಾನ ಬರ್ಕೊಂಡು ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ತತ್ಪರ ಸಂಯತೇಂದ್ರಿಯ ಜ್ಞಾನಂ ಲಬ್ಧ್ವಾ ಪರಾಂ ಶಾಂತಿಂ ಅಚಿರೇನಾದಿ ಗಚ್ಚತಿ ಭಗವದ್ಗೀತೆ ಕೃಷ್ಣ ತುಲೆ ಕೂಡ ಜ್ಞಾನಗಾತ ಮಹತ್ವ ಕೊಡ್ತಾರೆ ಜ್ಞಾನ ಮಾತ್ರೆಗಳು ಬರ್ತದೆ ಅದೇ ಅವು ಸಂಪ್ರದಾಯಡ್ ಅಂಚ ಧೀರ ವ್ಯಕ್ತಿ ನಮ್ಮ ಶ್ರವಣ ಮನ್ಪ ಅಂಚಾಣನೆ ದೇವರನ ಜ್ಞಾನ ನಿಜವಾಯಿನ ಜ್ಞಾನ ಬರ್ತದೆ ಬಾಕಿದೇತು ಬರೋ ಅಲ್ಪದ ಮುಲ್ಪದ ವಿಚಾರ ಅವಳು ಅಂಚಾಣ್ ಮುಳು ಇಂಚಾಣ್ ಹೌದಲ್ಲ ನಮಕ್ ಯೂಸ್ ಆಪುನ ಅದೇ ನಿಜದ ಇಂಚ ಭಗವದ್ಗೀತೆ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಈ ವಿಚಾರನ ಇಂಚದ ಭಗವಂತ ಪನ್ಪೇರು ಮುಲ್ಪಲ ಪಂಡ ದೇವರನ ಜ್ಞಾನಗಾತ ಶಕ್ತಿ ಉಂಟು ಜ್ಞಾನಾಗ್ನಿ ಸರ್ವ ಕರ್ಮಾಣಿ ಭಸ್ಮಸಾತ್ ಕುರುತೆ ಅರ್ಜುನ ಅಂಚದು ಭಗವಂತ ಎಕ್ಸಾಂಪಲ್ ಕೊರ್ಪೇರು ದೇವರನ ಜ್ಞಾನ ಏತು ಶ್ರೇಷ್ಠವಾಯಿನ ಪಂಡ ಎಕ್ಸಾಂಪಲ್ ಕೊರದು ಪನ್ಪೇರು ಪಂಡ ಎಂಚ ಪೊತ್ತೊಂದುಪ್ಪುನ ಕಣಕ್ ಅಂಚದ್ ತೂ ಪಣ ತೂ ಎಂಚ ಕಣಕ್ನ ಪೊತ್ತುದು ಭಸ್ಮ ಬಂತು ಮತ್ತೆ ತೂ ಪತ್ತಂಡ ಕನಕ ತೂ ಕೊರ್ಂಡ ಅವೆಂಚ ಕನಕನ್ ಪೊತ್ತದ ಭಸ್ಮ ಅನ್ಪುಣ ಅಂಚಿನೆಗೆ ಜ್ಞಾನ ಪನ್ಪುನ ಅಗ್ನಿ ಅವು ಅಗ್ನಿ ಇತ್ತಲೆಕ ಫೈರ್ ಗ ಕಂಪೇರ್ ಮಾಡ್ತೀರ ಅವು ಶುದ್ಧ ಮನ್ಪು ಪಂಡ ಹೈಕ ಕರ್ಮದ ಪುರಾ ರಿಯಾಕ್ಷನ್ ಎಂಜಿನ ಕರ್ಮದ ಪ್ರಕ್ರಿಯೆ ಉಂಡ ಪೊತ್ತದ ಭಸ್ಮ ಬಂತು ಇದನ್ನ ಉಪನಿಷತ್ತಲ್ಲ ಪನ್ಪುರ ಅಂಚದ ಈ ಜಗತ್ತಡ್ ದೇವೇರ್ನ ಜ್ಞಾನದಾತು ಭವ್ಯವಾಯಿನ ಪರಿಶುದ್ಧವಾಯಿನ ಬೇತೆ ಊಲ ಇಜ್ಜಿ ಇಂಚಿನ ಜ್ಞಾನ ಪುರಾ ಅನುಭವದ ಪರಿಪಕ್ವ ಫಲ ಅಂಚದೊಂದು ಮಾತೆರೆಗಳ ಬರ್ಪುಜಿ ಮಾತೆರೆಗಳ ಅರ್ಥ ಆಪುಜಿ ಖಾಲಿ ಅದೇ ಯಾನ ಜ್ಞಾನ ಸಂಪಾದನೆ ಮನ್ಪೆ ಪಂಡದು ನಾನು ಖಾಲಿ ಬುಕ್ಕುಲ ಓದ್ವೆ ಕ್ಲಾಸ್ ಎಲ್ಲ ಕೇಳಿ ಬೇತು ದಾಲ ಮನ್ಪುಜಿ ಇಂಚಿನ ಕ್ಲೆಗಳ ಜ್ಞಾನ ಬರ್ಪುಜಿ ಓಕೆ ಖಾಲಿ ಇಂದು ಮಂತನ ಕ್ಲೆಗಳ ಬರ್ಪುಜಿ ಪಂಡ ಜ್ಞಾನ ಬರೋಂಡ ಕರ್ಮಲ ಮನ್ಪೋಡು ಅದೇ ದೇವೇರ್ನ ಸೇವೆಲ ಮನ್ಪೋಡು ಶಾಸ್ತ್ರ ಬಾರಿ ಉಪನಿಷತ್ಲ ಕಥಾ ಉಪನಿಷತ್ತು ಬೊಕ ದೇವೇರ್ ನಮ್ಮ ಸೇವೆನ ತೂವಡಿಗೆ ತೂದ ಅರೆಗೂ ಖುಷಿ ಆಗುದು ದೇವೇರ್ ನಮ್ಮ ಸೇವೆ ಅಂತ ಬರ್ಪಂಡ ಒಂಜಿ ಸೇವೆಲ ಅಂಚೆನೆ ಓ ಆವಡು ದೇವಸ್ಥಾನ ಅಡಿಕ್ಕುನ ಆವಡು ಒಚ್ಚುನ ಆವಡು ಅದೇ ಓವೇ ಮಲ್ಲ ದೇವೇರ್ ತೂ ಇದೇ ಜನಕಲ್ ತೂವೇರ್ ಮೆಕ್ಲ ಅಡಿಪ್ಪುನಕ್ಲೆ ಇಂಚಿನ ಅದೇ ತುಲೆ ಸಾಮಾನ್ಯ ಜನಕ್ಲ ಅಡಿಪ್ಪುನಕ್ಲೆ ರೆಸ್ಪೆಕ್ಟ್ ಕೊಡ್ಕು ಅದೇ ಅಕ್ಲೇನ್ ಒಂಜಿ ಚೀಪ್ ಆತು ಬೇರೆ ಅರ್ಧಂಬರ್ಧ ಕಲ್ತನ ಅಂಡ ಏರ್ ವೆಲ್ ವರ್ಸ್ಡ್ ಉಳ್ಳೇರು ಶಾಸ್ತ್ರದ ಅಕ್ಲು ಮಾತೆರೆಗ್ಲ ರೆಸ್ಪೆಕ್ಟ್ ಕೊಡ್ತಾರೆ ಅದೇ ಒಂಜಿ ದೇವಸ್ಥಾನ ಅಡಿಪ್ಪುನಕ್ಲೆಗ್ ಒಚ್ಚುನಕ್ಲೆಗ್ಲ ರೆಸ್ಪೆಕ್ಟ್ ಕೊಡ್ತಾರೆ ಪಂಡ ಅಕ್ಲೆಗ್ ಗೊತ್ತುಂಡು ಪಂಡ ಅವಳ ಪಂಡ ಇತ್ತೆ ಪೂಜೆ ಮನ್ಪುನಕ್ಲೆಗ್ ಮಾತ್ರ ಅತ್ತು ದೇವಸ್ಥಾನ ಮಂಗಳಾರತಿ ಮನ್ಪುನಕ್ಲೆಗ್ ಪೂರ ಕೆಮರಾಡ್ ತೋಜುನಕ್ಲೆಗ್ ಮಾತ್ರ ಅತ್ತು ದೇವರ ಅನುಗ್ರಹ ಮನ್ಪುನ ಅವಳು ಅಡಿಪ್ಪುನಕ್ಲೆಗ್ ಒಚ್ಚುನಕ್ಲೆಗ್ಲ ದೇವರ ಅನುಗ್ರಹ ಮನ್ಪುನ ಅದೇ ಇದೇ ನಮ್ಮ ಅರ್ಥವಂತ ಅಂಚ ಶಾಸ್ತ್ರ ಬಾರಿ ಪೋಲು ಪನ್ಪುನ ಅಂಚ ದೇವರ ಅಕ್ಲು ಮನ್ಪುನ ಸೇವೆನ್ ತೂಪೆರಿದೆ ಅಂಚ ಸೇವೆನ್ ತೂದ ಅಕ್ಲೆಗ್ ಸ್ಯಾಂಕ್ಷನ್ ಮನ್ಪು ಅಂಚೆನೆ ಬರ್ಪು ಇದೆ ಕೆಲವರು ಅಂಚೆಂದ ಎಂಕ್ಲಿ ಮಸ್ತ್ ಕಲ್ತನಕ್ಲಿ ಸೇವೆ ಮತ್ತೆ ಇಂಚಿನ ಎಂಕ್ಲಿ ಮತ್ತೆ ಬುಕ್ ಬತ್ತು ಓದೋಡು ಬುಕ್ಕ ಮಲ್ಲ ಮಲ್ಲ ಆಸನ ಪ್ರವಚನ ಇಂಚಿನಕ್ಲೆಗ್ ಮತ್ತೆ ಜ್ಞಾನ ಒಪ್ಪುಜಿ ನಿಜವಾದ ಜ್ಞಾನ ಅಕ್ಲೆ ಬರ್ಪುನ ಇಂಚ ಅಂಚದ ದೇವರನ ಜ್ಞಾನ ಬರೋಂಡಲ್ಲ ಅಕ್ಲು ಸೇವೆ ತೊಳೆದು ಅದೇ ಆರಾಧನೆ ಇಂಚದ ತುಲೆ ನಮ್ಮ ನೆಕ್ ದುಂಬುದ ಚಾಪ್ಟರ್ ಎಲ್ಲ ಕಲ್ದಿತ್ತ ಪ್ರಭುಪಾದ್ ಪನ್ಪೇರು 35ನೇ ಶ್ಲೋಕದ ಭಾವ ಆಗ್ತದ 25ನೇ
ಪಂಡ ಈ ಗುರುನ ಕರ್ತವ್ಯ ಎಂಚಿನ ಪಂಡ ತೂಕ ಟ್ರೈ ಮನ್ಪು ತೂವೇನವೇ ನೆಕ್ ತುಂಬ ಒಂಜಿ ಕಲ್ದಿತ್ತ ನಮಗೆ నువ్వే పోయిట్ భాగవతము ಪಂಡ PDF ನಾಲೆಜ್ ಪಂಡ 25ನೇ ಅಧ್ಯಾಯ ಅದೇ ನಮಗೆ ತುಂಬ ಕಲ್ದಿತ್ತ ಇದು ಪ್ರಭುಪಾದ ಬಾರಿ ಸ್ಪಷ್ಟವಾದ ಪಂಪರು ಪಂಡ ಅಧ್ಯಾಯ ಮಸ್ತ್ ಇಂಪಾರ್ಟೆಂಟ್ ದ ಗ್ಲೋರೀಸ್ ಆಫ್ ಡಿವೋಷನಲ್ ಸರ್ವಿಸ್ ಅದೇ ಪಂಡ ಭಗವಂತನ ಸೇವೆ ಅದೇ ಅಂಚದ ಭಕ್ತಿ ಸೇವೆದ ಮಹಿಮೆಯನ್ನು ತೆರಿಪಾದ ಕೊರ್ಪುನ ಅಧ್ಯಾಯ ಅಂಚದ ಸ್ವಲ್ಪ ಬಾರಿ ಪೊರ್ಲುದ ಪಾತ್ರ ಒಂದು ಪ್ರಭುಪಾದ ಅಂಚದ ಒಂಜಿ ಗುರುನ ಕರ್ತವ್ಯಗೆ ಪಂಪರು ತುಲೆ ಮುಲ್ಪ ಪಂಪರು ಪ್ರಭುಪಾದ ಈ ಪಾಯಿಂಟ್ ತುಲೆ It is the duty of a spiritual master to teach how to decorate the deity in the temple, how cleanse the temple, how to worship deity. ಒಂಜಿ ಗುರುನ ಕರ್ತವ್ಯಗೆ ಪ್ರಭುಪಾದ ಪಂಪರು ನೆಕ್ ತುಂಬುದ ಅಧ್ಯಾಯದವೇ ಅಂಚದ ಒಂಜಿ ಗುರುನ ಕರ್ತವ್ಯಗೆ ಪಣ ಶಿಷ್ಯರಿಗೆ ಪಂಡದು ಕೊಡ್ತಾರೆ ಮುಲ್ಪ ಪಂಪರು ಅಂಚದ it is the duty of the spiritual master to teach how decorate the deity in the temple. ದೇವಸ್ಥಾನ ಡೆಂಚ ಅಂಚದ deity ಡೆಕೋರೇಟ್ ಮನ್ಪುನ ಕಲ್ಪವನ ಎಂಚಾರೇನು ಐನು ಕ್ಲೀನ್ ಮನ್ಪುನ ఒక ಎಂಚ ಪೂಜೆ ಮನ್ಪುನ ಅಂಚ there are different procedures and rules and regulation which are followed in temple of Vishnu, and devotees go there and see the deity, the vigraha, and spiritually enjoy the form because all of the deities are benevolent. Okay, ಅಂಚದ ಪಂಡ deity ಪಂಡ ಅವು ಸಾಕ್ಷಾತ್ ದೇವರು. Okay, ಪ್ರತಿಮಾನಾಹಿ ಸಾಕ್ಷಾತ್ ಬ್ರಜೇಂದ್ರ ನಂದನ ಅಂಚದ ಪಂಡ ತುಲೆ ಪಂಡಿತೆ ನಮಗೆ ದೇವಸ್ಥಾನಗೆ ಪೂರೇರೆಗಳ ಪೋದು ಪೂಜೆ ಮಾಡ್ತಾರೆ ಆಪೇಜ್ ಅದೇ ಇಲ್ಲಡ ಅಂಡಲ್ಲ ಅಕ್ಲು ಪೂಜೆ ಮಾಡ್ತಾರೆ ಫೋಟೋ ಕಾಣ್ ಅವೇ ದೇವರ ಸ್ವೀಕಾರ ಮಾಡ್ತಾರೆ ದೇವರ ಮಾತಾದಿಕ್ಕಲು ಲೆರಾಂಡ ದೇವಸ್ಥಾನದ ಸ್ಟ್ಯಾಂಡರ್ಡ್ ಬೇತು ನಂಜಾದು ಈ ಕಲಿಯುಗದ ಅವಳ ಭಂಗ ಅವೇ ಅಂಡಲ್ ನಮ್ಮ ಲೆವೆಲ್ಡ್ ನಮ್ಮ ಆರಾಧನೆ ಮಾಡ್ಕೊಂಡು ಅದೇ ದೇವರಿಗೆ ಊದು ಬತ್ತಿ ಕೊಟ್ಟವಳು ಶ್ರದ್ಧೆಡು ಅದೇ ಅಂಚೆನೆ ಆರತಿ ಮನ್ಪೋಡು ಅದೇ ಐಟ್ಲ ಸರ್ಕಲ್ ಉಂಟು ಅದೇ ಕಾರಿಗೆ 4 ಸುತ್ತು ಬಂಜಿಗೆ 2 ಸುತ್ತು ಮೋನೆಗೆ 3 ಸುತ್ತು ಇಡೀ ಶರೀರಗೆ 7 ಸುತ್ತು ಅದೇ ಊದುಬತ್ತಿ ಆರತಿ ಅಂಚ ಮನ್ಪುಂಡು ಅಂಚದ ಇಂಚ ಪುರ ನಿಯಮ ಉಂಟು ಅಂಚದವು ಪಂಡ ಒಂಜಿ ಟೀಚರ್ನ ಕರ್ತವ್ಯ ಅನ್ಕೊಂಡು ಅಂಚದ ಪ್ರಭುಪಾದ ನಮಕ್ ಪನ್ಪುಂಡು ಅಂಚ ನಮ್ಮ ಆರಾಧನೆ ಮನ್ಪೂಡ ಅಪ್ಪಗ ದೇವರ್ ತೂಪೇರು ಅದೇ ಅಂಚಿನ ಅಕ್ಲೆಗ್ ದೇವರನ ಜ್ಞಾನ ಬರ್ತದೆ. ಓಕೆ ಅಂಚದ ಆ ಜ್ಞಾನ ದಾದ ಮನ್ಪುಂಡು ಅಕ್ಲ ಪೂರಾ ಕರ್ಮಲ್ನ ಪೊತ್ತದು ಪಾಂಡು ಬೊಕ್ಕ ಅಕ್ಲೆಗ್ ದಾದಾಪುಂಡು ಅಕ್ಲೆಗ್ ಪಂಡ ಆನಂದ ತುಪ್ಪುಂಡು ಭಗವಂತ ಪಂಪರು. ನೆಕ್ಸ್ಟ್ ಪಂಪರು ತುಲೆ ಅಕ್ಲೆಗ್ ನಿಜವಾಯಿನ ಆನಂದ ಜೀವನ ತುಪ್ಪುಂಡು. ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ, ಶ್ರದ್ಧಾವಂತರಿಗೆ ಜ್ಞಾನ ಪ್ರಾಪ್ತಿ ಅವರು ಶ್ರದ್ಧೆ ಬಹುದು ದೇವರನ್ನ ಮಿತ್ತದು ಶಾಸ್ತ್ರದ ಮಿತ್ತದೆ ಅಂಚದ ಏತ್ ಪನ್ಪೇರ್ ಕಂಬಿತೆ ಡಾಕ್ಟರ್ ನೇರ್ದಿಲ್ಲ ಡಾಕ್ಟರ್ ನ ಪ್ರಿಸ್ಕ್ರಿಪ್ಷನ್ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ಡಾಕ್ಟರ್ ಎಂಚಿನ ಬರೆದ್ ಕೊಡ್ತಾರೆ ಐನ ದೇತೊಂಡ ಮಾತ್ರ ನಮ್ಮ ಸೀಪ್ ಗುಣ ಆಯ್ರ ಸಾಧ್ಯ ಅವೇ ತರ ಅಂದ್ರೆ ದೇವರನ ವಾಣಿ ದೇವೇರ್ನ ಹಿಡ್ದಿಲ್ಲ ದೇವೇರ್ನ ಪಾತ್ರ ನಮ್ಮ ಶ್ರದ್ಧೆ ಕೊಡುಗೆ ಪಣ ಶಾಸ್ತ್ರ ಪಣ ಶಾಸ್ತ್ರ ಏರಿಗೆ ಶ್ರದ್ಧೆ ಉಂಡು ಅಕ್ಲೆ ದೇವೇಡ ಶ್ರದ್ಧೆ ಉಂಡು ಐಟ್ ಆಗ್ತಾ ಉಂಟು. ಅದೇ ಇಜಿನ ನಮ್ಮ ಡಾಕ್ಟರ್ ನಾಡಿ ಪೋಯ ಡಾಕ್ಟರ್ ಪಣ್ಣ ದಾಲ ಮನ್ಪುಣ್ಣೆ ಇಜ್ಜ ಅರೆಗೆ 1000 ರೂಪಾಯಿ ಕೊರ್ಪ ಅರೆಗೆ ಹಗ್ಗು ಮನ್ಪುವ ಅರೆನ ಕಾರ್ಗೆ ಅಡ್ಡ ಬೂರುವ ದಾಲ ಅವ ಚೇಂಜಸ್ ಅವ ನಮ್ಮ ಸೀಕು ಗುಣ ಅವ
ದಾಲ ಹಾಕೋಣ ಗೊತ್ತಿಲ್ಲ ಅದೇ ಅಚ್ಚದ ಎಷ್ಟೋ ಜನ ದೇವಸ್ಥಾನಕ್ಕೆ ಬರ್ತಾರೆ ಅದೇ ದೇವರಿಗೆ ಮನ್ಪೇರು ದೇವರ ಬಿಸ್ನೆಸ್ ಮನ್ಪೇರ್ನೇ ಬರ್ಪುನೆ ಅದೇ ದೇವರೇ ಇನ್ನೊಂದು ಕೆಲಸ ಮನ್ಪುಲೆ ಜ್ಞಾನ ಇರೆಗೆ ಇತ್ತು ಹಣ್ಣು ಕಾಯಿ ഞാൻ ಹಣ್ಣುಕಾಯಿ ಅದೇ ಇತ್ತು ತಾರಾಯಿ ಕೊರ್ಪೆ ದೇವರಿಗೆ ತಾರಾಯಿಗೆ ದಳ ಕಮ್ಮಿ ಇಚ್ಚು ಇಡೀ ಜಗತ್ತೇ ದೇವರದೇ ಅದೇ ರಾಧಾರಾಣಿ ದಪ್ಪನು ತಾರಾಯಿ ಬರೋದು ನಮಕ್ ಅದೇ ದೇವರ ಬೈಕ್ಲ ಕಮ್ಮಿ ಉಂಡೆ ಅದೇ ಇತ್ತು ದಾಯ ದಾಳ ಆಪೋಜಿ ಏರ್ನೆಲ್ಲ ಜೀವನದ ಪರಿವರ್ತನೆ ಆಗಿದೆ ದೇವಸ್ಥಾನ ಪೋಪಣಕ್ಲೆ ಕಮ್ಮಿ ಇಚ್ಚು ಎಷ್ಟೋ ಜನ ದೇವಸ್ಥಾನಕ್ಕೆ ಹೋಗ್ತಾರೆ ಸುತ್ತಲ ಬರ್ಪೇರು ಅದೇ ದಾದ ಪರಕ್ಕೆನೆ ತಂದವನ ಅವೇ ಏರ್ನ ಜೀವನ ಚೇಂಜಸ್ ಆಪೋಜಿ ನುವೆ ಕಾರಣ ಬೇತದಾಲ ಕಾರಣ ಪಂಡ ದೇವೇರ್ನ ಪಾತೆರಡಕ್ಲೆ ಜಂಚದ ಪನೇರ ಪೋಂಡಲ ಪನ್ಪೇರು ನಿಂಗೆ ಭಕ್ತಿ ಮನಸ್ಸು ಮನಸ್ಸುಡಿ ಅಗಲ ಮನಸ್ಸುಡೆ ಪೂರ ಅದೇ ಭಕ್ತಿ ಮನಸ್ಸುಡಿಗೆ ಅಂಚದು ದೇವೇರ್ನ ವಾಣಿಡು ಶ್ರದ್ಧೆಗಳು ಅದೇ ಇಂಚ ಡಾಕ್ಟರ್ನ ನಮ ಪೂರ ಡಾಕ್ಟರ್ಗೆ ಎಂಚಿನ ಮಂತ ಅಂಡ ಡಾಕ್ಟರ್ ಚೀಟಡ್ ಪನ್ನೇನ ಕೇನ್ ಇನ್ನೆ ಎಂಚ ದಾಲ ಅವಂದು ನಮ್ಮ ಸೀಕು ಬಂದ ಹಾಪುಜಿ ಎಂಚಿನ ದೇವಸ್ಥಾನಕ್ಕೆ ಹೋದ್ಲ ನಮಕ್ ದಾಲ ಕಾಯ್ದ ಹಾಪುಜಿ ಇಚ್ಚಿನಕ್ಲಿಗೆ ಅವೇ ಹಾಪುಜಿ ಅಂದ್ರೆ ಇಚ್ಚಿನಕ್ಲಿ ಪೋಪುನ ಅಜ್ಞಾನ ನಮ್ ಹಿಂದೂಸ್ತಾನ ಉಂಡತೆ ದೇವಸ್ಥಾನದ ಪೋಪುನ ಜನಕ್ಲೆ ದಾಲ ಕಮ್ಮಿ ಇಂಚು ಎಂಚದು ಅಂದು ಸುಮಾರು ವಿಧಿ ಉಂಡು ಪ್ರಭು ಪೂಜೆದ ಅಂಚದ ನಮ್ಮ ಇಲ್ಲಾಡ್ ಪಂಡ ಇಲ್ಲಾಡ್ಲ ನಮ್ಮ ಆರಾಧನೆ ಮನ್ಕೊಲಿ ದೇವರ ಮಾತಾದಿಕ್ಕಲು ಉಳ್ಳೇರ್ ಅಂಚದ ದೇವಸ್ಥಾನ ದಾದ ಪಂಡ ಸ್ಟ್ಯಾಂಡರ್ಡ್ ಬೇತು ಅದೇ ವಿಗ್ರಹಡ್ ಆರಾಧನೆ ಅವು ಸ್ಟ್ಯಾಂಡರ್ಡ್ ಬೇತೇನೆ ಅಂಚದ ನಮ್ಮ ಇಲ್ಲಾಡ್ ಅವೇ ಆರತಿ ನಮ್ಮ ಶ್ರದ್ಧೆಡ್ ಮನ್ಕೋದು ಶ್ರದ್ಧಾ ಭಕ್ತಿಗಳು ಊದುಬತ್ತಿ ಕೊತ್ತಾವಳಿ ಮತ್ತೆ ದೇವರ ಆರತಿ ಮನ್ಕೋದು ಅಂಚ ಧೂಪ ಕೊತ್ತಾವಡು ಮತ್ತೆ ನೈವೇದ್ಯ ಅಂದು ದೇವರಿಗೆ ದಿಯೋಡು ಅದೇ ತುಳಸಿ ಪಾಡಿ ದೇವರಿಗೆ ಅರ್ಪಣೆ ಮನ್ಕೋದು ದೇವರಿಗೆ ಪೂದಿಯೋಡು ಅದೇ ಅಂಚದ ಪೂ ತುಳಸಿ ದೇವರನ್ನ ಭಕ್ತಿ ಹಿಡ್ದಿಂದ ಸ್ವೀಕಾರ ಮಾಡ್ತಾರೆ ಭಕ್ತಿ ಇಜ್ಜಿಂಡಲ್ಲ ನಮ್ಮ ದಿಯೋಡು ಆರಾಧನೆ ಮನ್ಕೋದು ಪಂಡ ಈ ಭಾಗವತ ವಿಧಿ ಬೊಕ್ಕ ಪಾಂಚರಾತ್ರಿಕ ವಿಧಿನು ಅಂಜದ ಈ ಪಾಂಚರಾತ್ರಿಕ ವಿಧಿ ಉಂಡತೆ ಇತ್ತೆ ಕೆಲವರಿಗೆ ದಾದಾಪುಂಡು ಶಾಸ್ತ್ರದ ಬಾರಿ ಇಂಟ್ರೆಸ್ಟ್ ಉಪ್ಪುಂಡು ಅಕ್ಕೇನು ನೆಟ್ ಕಲ್ಪನೆಟ್ ಆಂಡ ಆರಾಧನೆ ಜಾಸ್ತಿ ಇಂಟ್ರೆಸ್ಟ್ ಉಪ್ಪುಜಿ ಆಂಡ ನಮ್ಮ ಪಂಡ ಈ ಶಾಸ್ತ್ರದ ಜ್ಞಾನ ಗೊತ್ತೂದು ಪಂಡ ಪಾಂಚರಾತ್ರಿಕ ವಿಧಿನ ಫಾಲೋ ಮಂತನು ನಮ್ಮ ಇತೆ ಶಾಸ್ತ್ರಕ್ಕೆ ಏನ್ ಬಂಚಿಂಚ ದೇವರನ ಆರಾಧನೆ ಕೊಡುವೆ ಅಂಚದ ಅಂಚ ಮಂತನು ಉಂಡತೆ ನಮಕ್ ಶ್ರದ್ಧೆ ಆಟೋಮೆಟಿಕ್ ಅದು ಬಿಲ್ಡ್ ಹಾ ನಮ್ಮ ಕೈಟಿ ಬೊಕ್ಕ ಇಂಟ್ರೆಸ್ಟ್ ಬರ್ಕೊಂಡು ಒಂದು ವ್ಯಕ್ತಿಗೆ ಪೂಜೆದ ಮಾತ್ರ ಇಂಟ್ರೆಸ್ಟ್ ಇದೆ ಕಲ್ಪನೆ ಮಾತ್ರ ಇಂಟ್ರೆಸ್ಟ್ ಅಡಿತೆ ನಮ್ಮ ಕ್ಲಾಸಿಗೆ ಬರ್ತಾನೆ ಕಲ್ಪ ಅದೇ ಪೂಜೆ ಮನ್ಕೊಡು ನಮ್ಮ ಅಧ್ಯಾತ್ಮದ ಗ್ರೋವಾಂಡ ಜ್ಞಾನ ಬರೋಂಡ ಅಂಚೆನೆ ಬರ್ಪೂಜಿ ಅದೇ ಶಾಸ್ತ್ರ ಓದುನ ಅಂಚೆ ಅರ್ಥ ಆಬುಜಿ ಮಾತೆರೆಗಳ ಅರ್ಥ ಆಬುಜಿ ಅದೇ ನೆನೆಪೊರಿ ಜೋಲ ಮರಪುಣ್ಯ ಜಾಸ್ತಿ ಅಂಚದ ಆರಾಧನೆ ಎಲ್ಲ ಮನ್ಕೊಡು ಶಾಸ್ತ್ರ ಮನ್ಕೊಂಡು ಇದೇ ನಮ್ಮ ಕಲ್ಪೋಡು ಆರಾಧನೆ ಇಂಚ ಮನ್ಕೊಡು ದೇವೇರ್ನ ಅಂಚ ನಮ್ಮ ಇಲ್ಲ ಫೋಟೋ ಇಟ್ಲ ದೇವೇರ್ ನಮಕ್ ಉಂಡತೆ ನಮ್ಮ ಶ್ರದ್ಧೆ ತೂದು ನಮಕ್ ಅನುಗ್ರಹ ಮನ್ಪೇರು ನಮ್ಮನಾರು ಮಿತ್ತು ಕೊನೆಯರ್ನೇ ತೂಪು ನಮಕ್ ದೇವರಿಗೆ ಉಂಡು ನಾವು ಪೂರ ಪಂಡದು ಕೊರೋಡು ಪೂರ ತೆರಿಪಾದು ಕೊರೋಡು ಅಂಚ ದೇವರ ತೂಪೇರು ನಮ್ಮ ಕ್ವಾಲಿಫೈ ಇಲ್ಲ ಅದೇ ನಮಕ್ ಇಂಟ್ರೆಸ್ಟ್ ಇಜ್ಜಿನ ದೇವರ ಎಂಚ ಸ್ಯಾಂಕ್ಷನ್ ಮನ್ಪೇರು ಅದೇ ಭಗವದ್ಗೀತಾ ತಂತ ಏ ಯಥಾಮಾಂ ಪ್ರಪದ್ಯಂತೆ ತಾಂಸ್ತತೈವ ಭಜಾಮ್ಯಹಂ ಈ ಎಂಚ ಶರಣಾಗತಿ ಅಪ್ಪ ಯಾನ್ ಅಂಚನಿಕ ಅನುಗ್ರಹ ಮನ್ ನಮ್ಮ ಒಂಜಿ ಸ್ಟೆಪ್ ದಿಂದ ದೇವ್ರ 10 ಸ್ಟೆಪ್ ದಿಂದ ಅವೇ ನಮ್ಮ ಎಂಚ ಉಳ್ಳ ಅಂಚ ದೇವರು ನಮಕ್ ಅನುಗ್ರಹ ಮಾಡ್ತಾರೆ ಅವೇ ಇದೇ ನಮ್ಮ ಅರ್ಥ ಅಂಚದ ಪಂಡಿತೆ ಈ ದೇವರನ್ನ ಜ್ಞಾನ ಬರ್ತಂಡ ಪಂಡ ಶ್ರದ್ಧಾವಂತರಿಗೆ ಜ್ಞಾನ ಪಡೆಯೋನ ಅರ್ಹ ಜ್ಞಾನ ಬರ್ಕೊಂಡು ಬೊಕ್ಕ ಏರೆಗ ಇಂದ್ರಿಯ ನಿಗ್ರಹ ಅಂಚದ ಅಂಚಿನ ಅಕ್ಲೆಗೆ ಜ್ಞಾನ ಪಂಡ ಇಂದ್ರಿಯ ಅಕಲ್ ಪಂಡ ಜ್ಞಾನ ಗೆತ್ತೊನ್ನೇಟ್ ಇಂದ್ರಿಯ ಕಂಟ್ರೋಲ್ ಆಗ್ತದೆ ಏಕಾದಶಿ 10 ಅಂಚಿನ ಜ್ಞಾನ ಅಕ್ಲೆಗೆ ಪ್ರಾಪ್ತಿ ಆಣ ಜೀವನಡ್ ಅಕ್ಲೆಗೆ ಪರಾಂ ಶಾಂತಿ ಪರಂ ಪಂಡ ಮುಲ್ಪ ಭೌತಿಕ ಶಾಂತಿ ಪನ್ನೊಂದು ಇಜ್ಜರು ಆಧ್ಯಾತ್ಮಿಕ ಶಾಂತಿ ಪನ್ನೊಂದು ಪಂಡ ಇತ ಬಾಕಿದ ಶಾಂತಿ ಇಂಚು ನೋಡ ಒಂತ ಟೈಮ್ ಮಾತ್ರ ಶಾಂತಿ ಅದೇ ಬೊಕ್ಕ ಡಿಸ್ಟರ್ಬ್ 1 ಗಂಟೆ ವಾರಿ ಖುಷಿ ಟುಪ್ಪೇರು ಬೊಕ್ಕ 4 ಗಂಟೆ ಬೇಜಾಡ್ ಅಂಚಿನ ಶಾಂತಿ ಪನ್ನೊಂದು ಇಜ್ಜರು ಪಂಡ ಉಪನಿಷತ್ ಪನ್ಕೊಂಡು ಬೇತೆ ಕಥಾ ಉಪನಿಷತ್ ಪಂಡ ಒಂಜಿ ವ್ಯಕ್ತಿನ
ಸುಖ ದುಃಖಲ ದೂರ ಆದ ಬಿಡ್ಕೊಂಡು ಕೆಲವರಿಗೆ ಆಶ್ಚರ್ಯ ಆಗುತ್ತೆ. ಸುಖ ಇಂಚೆ ದೂರ ಆಪುನು ಪಂಡ ಭೌತಿಕ ಸುಖ ದೂರ ಆಪುನು, ಭೌತಿಕ ದುಃಖ ದೂರ ಆಪುನು ಯಾಗ ಆಧ್ಯಾತ್ಮಿಕ ಆನಂದ ತಿಕ್ಕುನು ಪಂಡ ನಿಜವಾಯಿನ ಶಾಂತಿ ನಿಜವಾಯಿನ ಸುಖ ತಿಕ್ಕುನು ಎಂಚದ ಮುಲ್ಪ ಐನೇ ಪನೊಂದುಲ್ಲೆ ಜ್ಞಾನಂ ಲಬ್ಧ್ವಾ ಪರಾಂ ಶಾಂತಿ ಮಚಿರೇನಾದಿ ಗಚ್ಚತಿ ಪಣ ಅಂಚಿನಾಯ ಪಡೆದು ಶೀಘ್ರವಾದ ಪರಮ ಆಧ್ಯಾತ್ಮಿಕ ಶಾಂತಿನ ಪ್ರಾಪ್ತಿ ಮಾಡ್ಪಾಯ ಜೀವನ ಮಸ್ತ್ ಖುಷಿಯಾಗಿ ಸುಖಂ ಅದೇ ಭಗವಂತ ಗೀತಾ ಪನ್ಪೇರು ಅವ್ರ ಮನೆ ಅಧ್ಯಾಯ ಸುಖಂ ಕರ್ತುಂ ಅವ್ಯಯಂ ಪಣಿ ಆಧ್ಯಾತ್ಮಿಕ ನೆತ್ತ ಮಾರ್ಗ ಉಂಡತೆ ಭಾರಿ ಸುಖಮಯವಾಯಿ ಅಂಡ ನಮ್ಮ ಇಂಚ ದೇವರ ಪನ್ಪೇರು ಅಂಚಿನೇ ನಮ್ಮ ಮನಕೂಡ ಅಂಚೆ ಉಪ್ಪುಡಿಗೆ ನಮ್ಮ ಜೀವನ ಅದೇ ವರಣ್ಯ ಆಪುಜಿ ನಮಕ್ ವರಣ್ಯ ಜಂಪಾಯರ್ ಆಪುದು ಅಂತ ಟೈಮ್ ತಾಗೊಂಡು ನಮಕ್ ಅದೇ ಮೆಲ್ಲನೆ ನಮ್ಮ ಕಲ್ಪನೆ ತೋಡಿ ಪೂರ ಭಗವದ್ಗೀತೆ ಪೂರ ಕಲ್ಪೆ ಅಂತ ಒಂಜಿ ದಿನಟಿ ಕಲ್ಪೊಲಿಯ ಅದೇ ಭಾಗವತ ಪೂರ ಕಲ್ಪೆ ಪೂರ ಸ್ಕಂದಲೆ ಇಂಕ ಒಂಜಿ ದಿನಟಿ ಬರುವ ಸಾಧ್ಯನೇ ಟೈಮ್ ಬೋದು ನಾವು ತಾಳ್ಮೆ ಬೋದು ತಿತಿಕ್ಷವ ಸಾಧುನ ಫಸ್ಟ್ ಲಕ್ಷಣ ತಿತಿಕ್ಷ ಈಗ ತಾಲಿಯವನು ಬಾಲಿಯನು ಪನ್ ಅಂಚೆ ನಮ್ಮಡ ತಾಳ್ಮೆ ಪನ್ಪುನ ಬೋಡು ಅದೇ ತಾಳ್ಮೆ ಬೋದು ದೇವರ ತುಪ್ಪೇರು ಪೂರ ತುಪ್ಪೇರು ನಾವು ಕೋಲ ಮಂಡ ವೆಚ್ಚ ಅನ್ಪುನ ಅಗತ್ಯ ಅದೇ ಹೌದಾ ಅಂಚಂದು ಅದು ಪೂರ ಕೊರ್ಪೆ ಜೀವನ ಫುಲ್ ಚೇಂಜಸ್ ಆಗ್ತದೆ ಅದು ಅಂಚದ ಇತ್ತ ನಮ್ಮ ಮುಲ್ಪ ಈ ಶ್ಲೋಕ ಪನೇರ ಬರ್ತನೆ ಅದೇ ಅಂಚದ ಈ ಶ್ಲೋಕ ಆಕ್ಚುಲಿ ಭಗವದ್ಗೀತೆಡ್ಲ ಬರ್ತದೆ ಮೂರನ್ನ ಕ್ಲಾಸ್ ತೋಜದೆ ಅದೇ ಇನ್ನಕ್ಕೆ ಏನಾಗ ಏರೆಗ್ಲ ನೆನಪಿಗಿಸು ಅವೇ 21ನೇ ಶ್ಲೋಕ ಭಗವದ್ಗೀತೆ ನಡ್ಲಕ್ಕೇನ್ ಪವೇ ಮುರಣಿ ಪನ್ನೆ ತುಲೆ ಪಂಡ ಕಲಿಯುಗದ ಅವಸ್ಥೆ ಕಲಿ ಪೂರ ಕಲಿ ಕುಳ್ಳುದ ಅಕ್ಲೇನ್ ಹಾಲ್ ಬಂತು ಇದೆಲ್ಲ ಬುದ್ಧಿನ ಕಲಿತಾ ಉಂಡತೆ ಮೈನೊಂದು ಎಂಚನ ಬುದ್ಧಿ ಭ್ರಮಣೆ ನಮ್ಮ ಬುದ್ಧಿ ದಾಯಪಂಡ ಕಲಿಗುಂಡತೆ ಜ್ಞಾನ ವಿರೋಧ ಅಂದ್ರೆ ಮಹಾಭಾರತ ಬಂತು ಬಟ್ ಕಲಿಗೆ ಅವು ಇಷ್ಟೇಜಿಗೆ ಬೇಗ ಜ್ಞಾನ ಬರ್ಕೊಂಡು ಬಟ್ ಎಂಚಾಂಡಲ ఆయన ಅಂತ ತೀರ್ಥ ಪಾಡು ಕಾತು ಬಟ್ ಮೇ ಬತ್ತನೆ ಮೇ ಉದ್ಧಾರ ಆಪೇನು ಗುರುಪುನ್ನೆ ಅಂಚಿನಾಗ್ಲೇನು ಪಂಡ ಧರ್ಮದ ಸಾಧಿ ಪೋಪ್ನಾಗ್ಲೆ ಭಾರಿ ಅಡೆತಡೆ ಅದೇ ಮಸ್ತ್ ಜನಕ್ಕೆ ಅನುಭವ ಆಡಿಕೊಂಡು ನಮ್ಗೆ ಭಕ್ತಿಡ್ ಬರ್ತದೆ ಇಂಚ ಅವನು ಒಂದೊಂದು ಕಲಿ ನಮ್ಮನ ಗುರುಪೂಜಿ ಈ ಎಂಚ ಮಿತ್ತಿ ಪೋಪ ಬಾಕಿದಾಕ್ಲೆಗೀತ ಬೇತಾಕ್ಲೆಗೆ ನಮಕಾವು ಅಕ್ಲೆ ಈತ ಅನ್ಯಾಯ ಅಂತೊಂದಿಲ್ಲ ಇತ್ತು ಮೋಸ ಅಕ್ಲಿಗೆ ದಾಲ ಬುಡ್ಚನ್ನ ಒಂದು ಎಂಟ್ಲಿಗೆ ದಾಯಿ ಇಂಚ ಆಪನೇನ್ ಪಣ ಆಧ್ಯಾತ್ಮಿಕರ್ನ ಕೈತಡೆ ವಾತ್ ಪೋಪೂಜಿ ಅಕ್ಲೆ ಎಂತೊಂದು ನಾಶ ಆಪನ ಅಕ್ಲೆ ದಾದ ಉಂಟು ಅಕ್ಲೆ ಎಂತೂ ನಾಶ ಆವಂದೇ ಉಳ್ಳೇ ಅಂದ್ರೆ ಮೆಕ್ಲಿ ಉದ್ಧಾರ ಆವಂದುಲ್ಲೆ ಅತ್ತಂದ ಐದು ಕ್ಲಿಯರ್ ಆಪು ಈ ಕಲಿಗೂ ಅಂಚದ ಕಲಿ ಇಂಚಪುರ ಮಂತು ದೇವರನ ಬಗ್ಗೆ ತಿರುಪಾರಿ ಕಲಿ ಬುಡ್ಪೂಜೆ ಕಲಿನ್ ಬೆರಿ ಬತ್ತೊಂಡ ಹರಿನಾಮ ಅದೇ ಮಹಾಭಾರತ ಶ್ಲೋಕ ಉಂಟು ಕಾರ್ಕೋಟಕಸ್ಯ ನಾಗಸ್ಯ ದಮಯಂತ್ಯ ನಲಸ್ಯ ಚ ಋತುಪರ್ಣಶ್ಚ ರಾಜರ್ಷೆ ಕೀರ್ತನಂ ಕಲಿನಾಶನಂ ಅಂಚದವರು ಕೀರ್ತನ ಆಚಾರ್ಯ ಪಂಪೆ ಕೀರ್ತನ ಪಂಡ ಹರಿನಾಮ ದೇವರ ಕಲಿ ಬಗ್ಗುನೆ ಉಂಡತೆ ದೇವರನ ಭಕ್ತಿಗೆ ಮಾತ್ರ ಬೇತು ಈಕ್ಲ ಬಗ್ಗುದೇ ಆಯ್ ಆ ಜಾಗಿನ ಬುಡ್ದು ಬಲಿಕೊಂಡ ಭಕ್ತಿ ಹರಿನಾಮ ಹರಿ ಕೀರ್ತನ అని ಬಂತು ಅಂಚಾಣ ಆ ಜಾಗ ಇರುತ್ತೆ ಅಯ್ಯ ಬುಡ್ದು ಬಲಿತಾರೆ ಅವಳು ಉಂಟಿದ್ದೇವೆ ಅದಕ್ಕೋಸ್ಕರ ಕೀರ್ತನೆ ಮಸ್ತ್ ಇಂಪಾರ್ಟೆಂಟ್ ಕಲಿಯುಗ ಕಲಿನ ಬೆರಿ ಪತ್ತ ಹೊಡತ್ತೆ ನಮಕ್ ದಿನ ಕಲಿ ನಮ್ಮನ್ನು ಹಾಲು ಬಂದ್ಪೇರ್ನೆ ತಿರ್ತೇನೆ ನಮಕ್ ಗೊತ್ತಾಯರ್ನೆ ಬುಡ್ಪುಜೆ ನಮ್ಮ ಬುದ್ಧಿನ ಇಡೀ ಭ್ರಮಣವಂತೂ ಪಾಡ ಕಲಿ ಆತ ತೊಂದರೆ ಕೊಟ್ಟು ಕಲಿ ಅದೇ ಬೇರೆ ಮರ ಪನೊಂತೀರಿ ಕಲಿ ಎಂಕ್ಲೆ ಇಲ್ಲಡೆ ಬತ್ತು ಕುಳ್ಳುದೇನ ತೋಚ ಬೇರೊಂದು ಗೊತ್ತಾಗ ರಿಲೇಟಿವ್ ಏರ ಮರ ಒಂದು ಪಂಡೇರಿ ಈ ವಿಷಯ ಅಂಚದ ಕಲಿ ನಮ್ಮನ್ ಪುರ ಬೊಬ್ಬ ಅವನವೇ ಅಲ್ಲಿ ನಮ್ಮ ಬೇರೆ ಬರ್ತಾವ ಅದೇ ಈಗ ಮಾಲೆ ಬತ್ತವ ನೋಡಿ ದೇವರನ ಕೀರ್ತನೆ ಅನ್ಕೊಡು ಅಂಚನೆ ಕಲಿನ್ ಗಿಡಕೊಂಡು ನಿಜನ ಬೇತವೂ ತರಿ ಕರ್ದಲ ಸಾಧ್ಯ ಕೀರ್ತನಂ ಕಲಿನಾಶನಂ ಮಹಾಭಾರತ ಬಂದು ಕಲಿ ಬಗ್ಗುನ್ನೇ ದೇವರನ ಭಕ್ತಿಗೂ ಮಾತ್ರ ಬೇತು ಇಕ್ಲ ಬಗ್ಗು ಅದೇ ಎಡ್ಡೆ ಜಪ ಅನ್ಕೊಡು ಎಡ್ಡೆ ಕೇಳೋಡು ಕಲಿನ್ ಬೇರೆ ಪತ್ತು ಅಂಚದ ನಮ್ಮ ಈ ಶ್ಲೋಕ ಚರ್ಚೆ ಮಾಡ್ತೀಗ ಸುಮಾರು ವಿಷಯ ತಿಳಿದು ಅಂಚದ ದಾದ ಪನ್ನೊಂದು ಎರ್ತುಲೆ ಈ ಶ್ಲೋಕಲ ಆ ಶ್ಲೋಕಲ ಕಂಪೇರ್ ಮಾಡ್ತೀನಿ ಮಾತೆಲ್ಲ ಬೇ ಭಗವದ್ಗೀತೆ ಓದುವ ಭಾಗವತಂ ಓದುವ ಅದೇ ಓಲ್ ದಾದ ಬರ್ಕೊಂಡಲ್ಲ ನಮ್ಗೆ ಗೊತ್ತು ಕಾರ್ಯ ಕಾರಣ ಕರ್ತೃತ್ವೇ
हेतो प्रकृतिरुच्यते पुरुषा सुख दुःखानां भोक्तृत्वे हेतುರುಚ್ಯತೆ ಸ್ವಲ್ಪ ಭಗವದ್ಗೀತೆದ 13ನೇ ಅಧ್ಯಾಯದ 21ನೇ ಶ್ಲೋಕದ ಭಗವಂತ ಪನೊಂದುಲ್ಲೇರು ಪೂರಾ ಹೈಕ ಕಾರ್ಯದ ಕಾರಣ ಕಾರ್ಯಕಾರಣದ ಕಾರಣ ಪ್ರಕೃತಿ ಪಂಡದು ಪನೆರಾತಂದು ಈ ಪ್ರಪಂಚದ ಪುರಾ ಬಗೆತ ಸುಖ ದುಃಖಲೆಗೆ ಜೀವಿಯ ಕಾರಣಗೆ ಅದೇ మన ಭಗವದ್ಗೀತೆ ತೂಂಡೆಲ್ಲ ಕನ್ಫ್ಯೂಷನ್ ಆಗ್ತದೆ ಕೆಲವು ಜಾಗ ಪ್ರಕೃತಿ ಕಾರಣ ಪನ್ಪಿರು ಕೆಲವು ಜಾಗಡಿಗೆ ಜೀವಿ ಕಾರಣ ಪನ್ಪಿರು ಅದೇ ಈ ವಿಷಯದ ಗೊಂದಲ ಬರ್ಕೊಂಡು ಸಹಜ ಹಂಗೆ ಮುಳ್ಪತ್ತುಲೆ ದಾದ ಪನೊಂದ್ಲೆ ಕಪಿಲ ಭಗವಂತ ಕಾರ್ಯ ಕಾರಣ ಕರ್ತೃತ್ವೇ ಕರಣಂ ಪ್ರಕೃತಂ ವಿದು ಭೋಕ್ತೃತ್ವೇ ಸುಖ ದುಃಖಾನಾಂ ಪುರುಷಂ ಪ್ರಕೃತೆ ಪರಂ म्हणजे ಭೌತಿಕ ಪ್ರಕೃತಿ ಬದ್ಧಾತ್ಮನ ಭೌತಿಕ ಶರೀರ ಇಂದ್ರಿಯ ಬೊಕ್ಕ ಇಂದ್ರಿಯದ ಅಧಿದೇವತನಕ್ಲೆ ಕಾರಣ ಅಂಚದ್ ಇದೇನ್ ವಿದ್ವಾಂಸರು ತೆರಿದೇರ ಪ್ರಕೃತಿಗ ಅತೀತ ಆದುಪ್ಪನ ಆತ್ಮನ ಸುಖ ದುಃಖ ಭಾವನೆಗಳಿಗೆ ಸ್ವತಃ ಚೇತನಾತ್ಮನೇ ಕಾರಣ ನಮನೇ ಕಾರಣ ನಮ್ಮ ಕಾರಣದಾಯಿ ಭಗವದ್ಗೀತಾ ನೆಕ್ಸ್ಟ್ ಶ್ಲೋಕ ಪಂಪಿರು ನಮಕ್ ಭೋಗ ಮನ್ಪುನ ಇಚ್ಛೆ ಉಂಟು ಆಯ್ತ ಕಾರಣ ನಮ್ಮ ಮೂಲಕ ದುಃಖನ ಅನುಭವಿಸ್ತಾರೆ ಭೌತಿಕ ಜಗತ್ತಲ್ಲಿ ನಮಗೆ ತೋಜು ಸುಖ ಉಂಡು ಮುಲ್ಪ ಸುಖದಾಲ ಇದ್ದೀವಿ ಸುಖ ಇತ್ತಲೇಕ ಮಾತ್ರ ತೋಜು ಅಂಚೇನು ಅವ್ವಾಣ ಅಂಚಾವು ಇವಾಣ ಇಂಚಾವು ಮಂಡೇಡ್ ಮಾತ್ರ ವಿಷೇಡಿ ಅದೇ ಸುಖ ದುಃಖ ಉಪ್ಪು ನಿಜವಾದ ಮನಸ್ಸು ಹೃದಯದ ವಸ್ತು ನಿಜ ಅಂಚದು ಇದನ್ನ ಮಾಡ್ತಾ ಉಂಟು ಅಂಚದ್ ಇತ್ತೆ ದೇವ ಹುಟ್ಟಿದಾದ ಪ್ರಶ್ನೆಗೆ ಏನಾರನು ಬಂಡ ಪಂಡ ಐಕ್ ಉತ್ತರನ ಪನ್ಪೇರು ಭಗವಂತ ನೆಕ್ಸ್ಟ್ ಶ್ಲೋಕ ಅಂಚ ನಮ್ಮ ಒರ್ಮನೆ ಶ್ಲೋಕ ರಿಪೀಟ್ ಮಾಡ್ಬೋದು ಬಾರಿ ತುಲ್ಲದ ವಿಚಾರ ಭಾಗವತ ಮುಂದೆ ಬಾರಿ ರಹಸ್ಯ ಪಂಡಿತ ಮತ್ತೆ ಭಾಗವತಮ್ಮು ಅವೇ ಇತ್ತೆ ನಮ್ಮ ಡೈರೆಕ್ಟ್ ಮೂಜಿನ ಸ್ಕಂದ ಪೋಯಿನೇರ್ದಾವರ ಅದೇ ಕೆಲವು ಹೊಸ ಭಕ್ತರು ಇಲ್ಲೇನು ಅಕ್ಲಿಗೆ ಒಂಚೂರು ಭಂಗ ಆಗ್ತದೆ ಪಂಡ ಒಂಜಿನೇ ಸ್ಕಂದ ಅಂಡ್ ರಡ್ನೇ ಸ್ಕಂದ ನಮ್ಮ ಮೂಜಿನೇ ಸ್ಕಂದ ಅಂಚದ್ ಒಂಜಿನೇ ಸ್ಕಂದ ರಡ್ನೇ ಸ್ಕಂದ ನಿಜವಾದ ಒಂದು ಪೀಠಿಗೆ ಎತ್ತಲೇಕ ಅಂಜದ್ ನಿಜವಾದ ಭಾಗವತ ಸ್ಟಾರ್ಟ್ ಆಗ ಮೂಜಿನೇ ಸ್ಕಂದ ಅಂಚದ್ ನಮ್ಮ ಇತ್ತ ಐಟ್ಲ ತೂಪನ ಮಸ್ತ್ ಇಂಪಾರ್ಟೆಂಟ್ ವಿಷಯ ಓಕೆ ಅಂಚದ್ ದಾದ ಪನ್ನೊಂದುಲೇರ ಉಂಟುಕ ದೇವಹೂತಿರುವಾಚ ಪ್ರಕೃತೆ ಪುರುಷಸ್ಯಾಪಿ ಲಕ್ಷಣಂ ಪುರುಷೋತ್ತಮ ಬ್ರೂಹಿ ಕಾರಣ ಯೋರಸ್ಯ ಸದಶ್ಚಾಯದಾತ್ಮಕಂ ಎರಡು ಸರಿ ಪಂಪ ನಾನ ಮಾತೆಲ್ಲ ರಿಪೀಟ್ ಮಾಡ್ಕೊಡ ಒಂದು ಶ್ಲೋಕ ಪಂಡಲೆ ಅವನು ಶ್ರದ್ಧೆ ನಮಕ್ ಏತೋ ಪೆತ್ತಲೆ ದಾನವಂತನ ಫಲವತ್ತ ಅವೇ ಧರ್ಮಗ ಆತ ನಮ್ಮ ಕಮದ್ಲ ಮಂತರ ಸಂಪಾದನೆ ಸಾಧ್ಯ ಇದೆಯಕ್ಕೆ ವಿದ್ಯೆರ್ದು ಬರ್ಪುನ ಫಲ ಬೇತೆ ಅವಿದ್ಯೆರ್ದು ಬರ್ಪುನ ಫಲ ಬೇಕು ಉಪನಿಷತ್ ಸ್ಪಷ್ಟವಾಗಿ ಪಂಪ ಅದೇ ನೆಟ್ ಆರಾಮ್ಸೆ ನಮಕ್ ಪಂಡ ಮಲ್ಲ ಸಂಪಾದನೆ ವಿದ್ಯೆ ಶಾಸ್ತ್ರದ ವಿದ್ಯೆ ಶಾಸ್ತ್ರ ಪಂಪ ಗರುಡ ಪುರಾಣ ಪಂಪಲಿದೆ ಜೀವನ ನಮ್ಮ ಇಂಚಿನ ಇದೇನ ಸಂಪಾದನೆ ಮನ್ಕೊಳಿಗೆ ವಿದ್ಯೆ ಸಂಪಾದನೆ ಮನ್ಕೊಳಿ ಇದ್ದೇವೆ ಅದೇ ಕೆಲವರು ಪಂಡ ಕಾಸು ಬೋರ್ಡ್ ನಮಗೆ ಜೀವನ ನಡಪಾಯಿರ ಬೋರ್ಡು ಅದೇ ನೆತ ಅರ್ಥ ಅರ್ಥ ನಮ್ಮ ಕಮಾಯಿ ಮನ್ಪೇರ್ನೆ ಬಲ್ಲಿ ಅದೇ ಕಮಾಯಿ ಮನ್ಪೇರ್ ಏತ್ ಬೋರ್ಡ್ ಐಟೇ ಜಾಸ್ತಿ ಬೂರ್ರೆವಲ್ಲಿ ಓವರ್ ಆಲ್ ಅದೇ ಐಟ್ ಮಂಡೆ ವೆಚ್ಚ ಮಂತೊಂದು ಅವು ಆಚೆ ಬರು ಏತ್ ಇತ್ತನೇ ನಮ್ಮ ನೆಮ್ಮದಿ ಇರುಕೊಂಡು ಅದೇ ಒಂಜಿ ಲೆವೆಲ್ ನಮಗ್ ತಿಕ್ಕೊಂಡು ಅದೇ ఒక ಐಟ್ಗೋಸ್ಕರ ಜಾಸ್ತಿ ಆದಕ್ಕೋದು ಅದೇ ನಮ್ಮ ಟೈಮ್ ಎನರ್ಜಿನ ವೇಸ್ಟ್ ಮಾಡ್ಕೊಂಡು ಅದೇ ಕೆಲವರು ಅಂಚೆನೆ ಇಡೀ ಜೀವನ ಭಂಗ ಬತ್ತು ಕಮಾವನೆ ಲಾಸ್ಟ್ ಪೂರ ಓಡಿಕೊನೋದು ಪಾಡ್ನೆ ಪಲ್ಲೆಗೆ ಲಾಸ್ಟ್ ಕಮಾಯಿನ ಪೂರ ಓಡಿಕೊನೋದು ನಿದ್ರೆ ಅವು ಪೂರ ಗಜ ಪೂರ ಕಮಾವೇರೆ ಲಾಸ್ಟ್ ಓಡಿಕೊನೋದು ಪಾಡ್ನೆ ಪನ್ ಮಾತೆರೆಗ್ಲ ಗೊತ್ತು ಅದೇ ಲಾಸ್ಟ್ ಹಾ ಆಸ್ಪತ್ರೆ ಅದೇ ಆಸ್ಪತ್ರೆಗೆ ಕೊಡೋದೇ ಇತ್ತು ಪಂಡ ಪಂಡ ಏತ ಅಜ್ಞಾನ ಲಾಸ್ಟ್ ಅವೇ ಅದೇ ಐದು ಅವು ಶಾಸ್ತ್ರ ನಾವು ಸ್ಪಷ್ಟವಾಗಿ ಅದೇ ಅಕ್ಲು
ಓ ನೆಟ್ ನೆಮ್ಮದಿ ಉಪ್ಪೊಡಿತ್ತು ಐಟ್ ಪೂರಾ ಬಂಗ ಗುಡಿಯ ಓವೆಟ್ ನಮ್ಮ ಎಂಜಾಯ್ ಮನ್ಪಂದ್ ಏನ್ ಹೇಳಿ ಐಟ್ಲ ಬಂಗಣಿ ಪಣವೇ ಪಣ ತಮೋಗುಣ ಟಂಚನೆ ಪಂಡ ಇಡೀ ಜೀವನನೇ ದುಃಖ ತಮೋಗುಣದ ಲಕ್ಷಣ ತಮೋಗುಣದ ವ್ಯಕ್ತಿ ಉಂಡತೆ ಅಂಚನೆ ಆಗ ಸುಖ ಬಂದ್ಪುಣನೆ ಇಜ್ಜೀವಿ ದುಃಖನೇ ಸುಖನೇ ಬಂಗ ಉಡುಪೆ ಅದೇ ಅದಕ್ಕೋಸ್ಕರ ನಮ್ಮ ಭಾಗವತ ಇದನ್ ಪೂರ ನಮಗ್ ಕಲ್ಪ ಅದೇ ಅಂಚತೆ ನಡ್ಡು ಸರಿ ಶ್ಲೋಕ ಬಂತು ನಮ್ಮ ಮಾತೆಲ್ಲ ರಿಪೀಟ್ ಮಾಡ್ತುಗ ದೇವಹೂತಿರುವಾಚ ಪ್ರಕೃತೆ ಪುರುಷಸ್ಯಾಪಿ ಲಕ್ಷಣಂ ಪುರುಷೋತ್ತಮ ಬ್ರೂಹಿ ಕಾರಣಯೋರಸ್ಯ ಸದಶ್ಚಾಯದಾತ್ಮಕಂ ದೇವಹೂತಿರುವಾಚ ಪ್ರಕೃತೆ ಪುರುಷಸ್ಯಾಪಿ ಲಕ್ಷಣಂ ಪುರುಷೋತ್ತಮ ಬ್ರೂಹಿ ಕಾರಣಯೋರಸ್ಯ ಸದಶ್ಚಾಯದಾತ್ಮಕಂ ಮಾತೆಲ್ಲ ಶ್ಲೋಕ ಬಂದವೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ. ದೇವಹೂತಿರುವಾಚ ಪುರುಷಸ್ಯಾಪಿ ಲಕ್ಷಣಂ ಪುರುಷೋತ್ತಮ ಕಾರಣಯೋರಸ್ಯ ಪುರುಷಸ್ಯಾಪಿ ಲಕ್ಷಣಂ ಪುರುಷೋತ್ತಮ ದೇವಹೂತಿರುವಾಚ ಪ್ರಕೃತೆ ಪುರುಷಸ್ಯಾಪಿ ಲಕ್ಷಣಂ ಪುರುಷೋತ್ತಮ ಬ್ರೂಹಿ ಕಾರಣಯೋರಸ್ಯ ಸದಶ್ಚಾಯದಾತ್ಮಕಂ. ದೇವಹೂತಿ ಉವಾಚ ಪಣ ದೇವಹೂತಿ ಪಂಡರಿಗೆ ಪ್ರಕೃತೆ ಭಗವಂತನ ಶಕ್ತಿದ ಪುರುಷಸ್ಯ ಪರಮಪುರುಷನ ಅಪಿ ಕೂಡ ಲಕ್ಷಣಂ ಲಕ್ಷಣಲೇನು ಪುರುಷ ಉತ್ತಮ ದೇವೋತ್ತಮ ಪರಮಪುರುಷನೇ ಬ್ರೂಹಿ ದಯಮಂತದ ವಿವರಿಸಲೇ ಕಾರಣಯೋ ಕಾರಣದ ಅಸ್ಯ ಆ ಸೃಷ್ಟಿದ ಸತ್ ಅಸತ್ ವ್ಯಕ್ತ ಬೊಕ್ಕ ಅವ್ಯಕ್ತ ಚ ಬೊಕ್ಕ ಯತ್ ಆತ್ಮಕಂ ಓವೆಡ್ದು ಪೂರ್ಣ ಅಂಚ ದೇವಹೂತಿ ಕಪಿಲ ಭಗವಂತ ಅರ್ನ ಮಗಟಕ್ಕೆ ಏನೊಂದುಲ್ಲೇರು ದೇವಹೂತಿ ಪಂಡರಿಗೆ ದೇವೋತ್ತಮ ಪರಮಪುರುಷ ವ್ಯಕ್ತ ಬೊಕ್ಕ ಅವ್ಯಕ್ತ ಸೃಷ್ಟಿ ಕಾರಣ ಆದು ಪುನಃ ಪರಮಪುರುಷ ಬೊಕ್ಕ ಅರ್ನ ಶಕ್ತಿದ ಲಕ್ಷಣ ಇದನ್ ರಡ್ಡೆಲ್ಲ ಎಂಕ್ ದಯದಿದು ವಿವರಿಸಲ ಅಂಚ ರಡ್ಡು ವಿಷಯಕ್ಕೆ ಏನೊಂದು ವ್ಯಕ್ತ ಅವ್ಯಕ್ತ ಸೃಷ್ಟಿದ ಕಾರಣ ಅದೇ ರಡ್ಡು ಒಂಜಿ ವ್ಯಕ್ತ ಒಂಜಿ ಅವ್ಯಕ್ತ ಇತ್ತು ಒಂಜಿ ತೋಜುನ ಜಗತ್ತುಂಡು ನಮಕ್ ಬೊಕ್ಕೊಂಜಿ ತೋಜಂದನ ಜಗತ್ತುಂಡು ಭಗವದ್ಗೀತೆ ಎಲ್ಲ ಬರ್ತದೆ ವ್ಯಕ್ತ ಅವ್ಯಕ್ತ ಸನಾತನ ಅದೇ ಬಟ್ ಇತ್ತ ನಮಕ್ ವ್ಯಕ್ತ ಆಗ್ತಿಗೆ ಭಗವಂತ ಪಂಪೇರ್ ಎನ್ಮನೆ ಅಧ್ಯಾಯ ಈ ಶಬ್ದ ಯೂಸ್ ಮಾಡ್ತಾರೆ ಅವೇ ನಮ್ ಬೋಂಡ ತೋಜ ಮಾತಾಡಿ ಇದೇ ಭಗವದ್ಗೀತೆ ನಮ್ ಪೊರ್ಲುಡು ಅಂಡರ್ಸ್ಟ್ಯಾಂಡ್ ಮಾಡ್ಕೊಡು ಎನ್ಮನೆ ಅಧ್ಯಾಯಡ್ ಪಂಡ ಅವು ಭಗವತ್ ಪ್ರಾಪ್ತಿಯಿಂದ ಅಧ್ಯಾಯದ ಪುದರ ಅಕ್ಷರ ಬ್ರಹ್ಮ ಯೋಗ ಅಂಜದ ಐಟ್ ಭೌತಿಕ ಜಗತ್ತು ಆಧ್ಯಾತ್ಮಿಕ ಜಗತ್ತದ ವಿಷಯ ಕೂಡ ತಿಳ್ಕೊಂಡ್ಕೊಡ್ತಾರೆ ಭಗವಂತ ತುಲೆ ಪರಸ್ತಸ್ಮಾತ್ತು ಭಾವೋ ಅನ್ಯೋ ವ್ಯಕ್ತೋ ಅವ್ಯಕ್ತ ಸನಾತನಃ ಅದೇ ಬರ್ತದೆ ಅಂಚದ ಆಂಡ ನನೊಂಜಿ ಅವ್ಯಕ್ತವಾಯಿನ ಪ್ರಕೃತಿ ಉಂಡು ಅವು ನಿಜವಾಯಿನವು ವ್ಯಕ್ತ ಬೊಕ್ಕ ಅವ್ಯಕ್ತ ಜಡ ವಸ್ತುನು ಮೀರ್ನು ಅಂಚದ ಪರಮೋನ್ನತವಾಯಿನ ನಾಶ ಆಪುಜಿ ಈ ಜಗತ್ತಡಿಪ್ಪುನ ಪೂರ ನಾಶ ಆಂಡಲ ಆ ಜಾಗ ಇತ್ತನಂಚನೆ ಇಪ್ಪುಂಡು ಅಂಚದ ಮುಲ್ಪ ವ್ಯಕ್ತ ಬೊಕ್ಕ ಅವ್ಯಕ್ತ ಸೃಷ್ಟಿದ ಕಾರಣ ಆದಿಪ್ಪುನ ಪರಮ ಪುರುಷ ಪಣ ಅರೆ ಭಗವಂತನೇ ಪೂರೈಕ್ಲ ಕಾರಣ ಬೊಕ್ಕ ಅರ್ನ ಶಕ್ತಿದ ಲಕ್ಷಣ ಲೋ ಈ ರಡ್ಡೆಲ್ಲ ಎಂಕ್ ದಯದೀದು ವಿವರಿಸಲೇ ಅಂಚದ ಪ್ರಭುಪಾದ ಪಂಪೇರು ಭಾರಿ ಪೂರ್ವ ನಮಕ್ ಭಾವಾರ್ಥಡ್ ಪಂಡ ಸ್ತ್ರೀ ಒರ್ತಿ ತನ್ನ ಕಂಡನೆನೊಡನೆ ಗೊಡೆದಿನಂಚೆನೆ ಬೊಕ್ಕ ತನ್ನ ಜೋಕಲ್ನೊಡನೆ ಅಮ್ಮನಂಚೆನೆ ಸಂಬಂಧನು ಹೊಂದುವನು
ಅಂಚೆನೆ ಪ್ರಕೃತಿ ಇಜಿಂದ ಭೌತಿಕ ಪ್ರಕೃತಿ ಪರಮಪ್ರಭು ಬೊಕ್ಕ ಜೀವಿನೊಡನೆ ಸಂಬಂಧ ಹೊಂದುದುಪ್ಪಲು ಅಂಜನೆ ಪ್ರಕೃತಿ ಇಜಿನ ಭೌತಿಕ ಪ್ರಕೃತಿ ಪರಮಪ್ರಭು ఒక జీవనొడై సంబంధం ಹೊಂದಿದೆ ಅಂಜದ ಪ್ರಕೃತಿ ಮಾತೇನ ಜೋಕ್ಲೆರ್ದು ಜೀವಿಲೊಂದು ಯಾನ ಗರ್ಭೀಕರಿಸವೆಂದು ಭಗವದ್ಗೀತೆಡ್ಲ ಭಗವಂತ ಅಂಚದ ಪ್ರಕೃತಿ ಮಾತೇನ ಜೋಕ್ಲೆರ್ದು ಜೀವಿಲೆರ್ದು ಯಾನೆ ಗರ್ಭೀಕರಿಸವೆ ಐದು ಬೊಕ್ಕ ಪೂರಾ ಜೀವಜಾತಿಲ ಅಭಿವ್ಯಕ್ತ ಆಪುಂಡು ಪಂಡದ ಭಗವದ್ಗೀತೆಡ್ ಭಗವಂತನೇ ಪಂತ 14ನೇ ಅಧ್ಯಾಯ ಬರ್ತದೆ ಪೂರ ಅಂಜದ್ ಭೌತಿಕ ಪ್ರಕೃತಿದೊಟ್ಟಿಗೆ ಪೂರಾ ಜೀವಿಲೆನ ಬಾಂಧವ್ಯ ತಿಳುವಳಿಕೆನ ದೇವಹೂತಿ ಬಯಸೊಂದಿಲ್ಲ ಅಣ್ಣ ಎನ್ನೆತ್ತ ಬಗ್ಗೆ ಅರೆ ಗೊತ್ತಾವಡು ಪೂರ ವಿಷಯ ಅದೇ ದೇವಹೂತಿ ಒಂಜಿ ಸ್ತ್ರೀ ಅರೆ ಪೂರ ಕಲ್ಪೋಡು ಪಂಡ ಗೊತ್ತುಂಡು ಈ ಸಂಬಂಧದ ವ್ಯಕ್ತ ಬೊಕ್ಕ ಅವ್ಯಕ್ತ ಭೌತಿಕ ಜಗತ್ತು ಉಂಡಾದೊಂಡು ಪಂಡದು ಪನೆರಾತಂಡು ಅವ್ಯಕ್ತ ಭೌತಿಕ ಜಗತ್ತು ఒక ಸೂಕ್ಷ್ಮ ಮಹತ್ತತ್ವವಾದೊಂಡು ఒక ಆ ಮಹತ್ತತ್ವದ ಭೌತಿಕ ಅಭಿವ್ಯಕ್ತಿ ಪಿದೈ ಬೈದು ಅದೇ ಮಹತ್ತತ್ವ ಪಂಡ ಮಹತ್ತತ್ವ ಸೃಷ್ಟಿ ಮಂತುನಾರೆ ಮಹಾವಿಷ್ಣು 24 ಎಲಿಮೆಂಟ್ ಅದೇ ಪುರ ಉಂಡು ಪುರ ಪನ್ಪೇರು ನಮ್ಮ ತೂಪಾಯಿನ ಈಗ ದುಂಬುಲ ತೂತ ಕೆಲವು ವಿಷಯ ಜದ ಪರಮಪ್ರಭುನ ನಸು ನೋಟರ್ದೆ ಸಮಸ್ತ ಭೌತಿಕ ಶಕ್ತಿ ಗರ್ಭೀಕೃತ ಆಪುಂಡು ಬೊಕ್ಕ ಐದು ಬೊಕ್ಕ ಭೌತಿಕ ಪ್ರಕೃತಿ ಆ ಪ್ರಕೃತಿಡ್ ಕುಡೊಂಜಿ ಪುಟ್ಟುಂಡು ಪಂಡದ ವೈದಿಕ ಸಾಹಿತ್ಯಡ್ ಪನೆರಾತನ ಅಂಚನೆ ಒಂದು ಉಪನಿಷತ್ತು ಶ್ವೇತಾಶ್ವತರ ಉಪನಿಷತ್ತು ಬಂತು ಓಕೆ ಪಂಡ ನತಸ್ಯ ಕಾರ್ಯಂ ಕರಣಂ ಚ ವಿದ್ಯತೆ ಕೆಲವು ಆಜಿನ ಅಧ್ಯಾಯ ಪನಂ ಪೋಪೇರಿ ಈ ವಿಷಯನ ಐನೇ ಪ್ರಭುಪಾದ ಪನ್ಪೇರು ಬೊಕ್ಕ ಒರ್ಮನೆ ಅಧ್ಯಾಯದ 10ನೇ ಶ್ಲೋಕ ಮೈ ಅಧ್ಯಕ್ಷೇನ ಪ್ರಕೃತಿ ಸೂಯತೆ ಸಚರಾಚರಂ ಹೇತುನಾನೇನ ಕೌಂತೆಯ ಜಗತ್ ವಿಪರಿವರ್ತತೆ ಅಂಚದ ಭಗವದ್ಗೀತೆದ ಒರ್ಮನೆ ಅಧ್ಯಾಯ ಆರ್ನ ನಸು ನೋಟರ್ದೆ ಅಧ್ಯಕ್ಷೇನ ಆರ್ನ ನಿರ್ದೇಶನ ಬೊಕ್ಕ ಇಚ್ಛೆದ ಆಧೀನಡ್ ಪ್ರಕೃತಿ ಕೆಲಸ ಮನ್ಪುಡು ನಮ್ಮೂರನೆ ತುಯ್ಯ ಅದೇ ಮದ್ಭಯ ಅಂಜನೆ ತೈತರಿ ಉಪನಿಷತ್ಲ ಪಂತ ಅವೇ ವಿಷಯ ಅದೇ ಸಂಡೇ ಪ್ರಮಿಳ ಮತ್ತೈತಿಲ ಪಂಡಿತ್ತು ಏನ್ ಎಕ್ಸ್ಪ್ಲೈನ್ ಮಾಡ್ತಿದ್ದೆ ಪೂರ ಭಗವಂತನ ಇಚ್ಛೆರ್ದೆ ಹಾಕನೆ ಅಂಚ ದೇವಹೂತಿ ಭೌತಿಕ ಪ್ರಕೃತಿದೊಡನೆ ಬದ್ಧಾತ್ಮ ಸಂಬಂಧದ ಸ್ಥಿತಿನ ಅರ್ಥ ಮಂತೊಂಡೇರು ಐದು ಬೊಕ್ಕ ಭಗವಂತನ ನಿರ್ದೇಶನದ ಆಧೀನಡ್ ಪ್ರಕೃತಿ ಎಂಚ ಕೆಲಸ ಮನ್ಪುಣು ಪನ್ಪುನೇನು ತಿರಿಯೋನೇರು ಇಚ್ಛೆ ಮಂದಿ ಭಗವಂತನ ನಿರ್ದೇಶನದ ಆಧೀನಡ್ ಪ್ರಕೃತಿ ಇಂಚ ಕೆಲಸ ಮನ್ಪುಣು ಪನ್ಪುನೇನು ತಿರಿಯೋನೇರು ಆರು ಇಚ್ಛೆ ಮಂತರಿಗೆ ಅಂಚದ ಭೌತಿಕ ಪ್ರಕೃತಿ ಬೊಕ್ಕ ಭಗವಂತನ ನಡುಟು ಇಪ್ಪುನ ಸಂಬಂಧ ಇಂಚಿನ ಪನ್ಪುನೇನು ತಿರಿಯೋನೇರು ಆರು ಇಚ್ಛೆ ಮಂತೆರು ದಾಯ ಪಂಡ ಭೌತಿಕ ಪ್ರಕೃತಿಯ ಸಂಬಂಧಡ್ ಪರಮಪ್ರಭುನ ಲಕ್ಷಣನು ತಿರಿಯುವನೇರ ಆರು ಇಚ್ಛೆ ಮಂತಾರೆ ಅಂಚ ಏನಿರ್ದವರ ಭೌತಿಕ ವಸ್ತುದೊಟ್ಟಿಗೆ ಜೀವಿಲೆಗ್ ಇಪ್ಪುನ ಸಂಬಂಧ ಒಕ್ಕ ಭೌತಿಕ ವಸ್ತುದೊಟ್ಟಿಗೆ ಪರಮಪ್ರಭು ಇಪ್ಪುನ ಸಂಬಂಧ ನಿಶ್ಚಿತವಾದ ಒಂಜೇ ಮಟ್ಟಡಿಚ್ಚಿ ಮಾಯಾವಾದಿನಕ್ಲು ಪಂಡ ಆ ರೀತಿಯಾದ ಅರ್ಥ ವಿವರಣೆಯನ್ನು ಕೊಟ್ಬೇರು ಮಾಯಾವಾದಿನಕ್ಲು ಉಲ್ಟಾನೆ ಅರ್ಥವಂತೋನೆ ಶಾಸ್ತ್ರ ನವೇ ಅಂಚದ ಮಾಯಾವಾದಿನಕ್ಕೆ ಏನೇರ್ನವಲ್ಲಿ ಚೈತನ್ಯ ಮಹಾಪ್ರಭು ವಾರ್ನಿಂಗ್ ಕೊಡ್ತಾರೆ ಮಾಯಾವಾದಿ ಭಾಷ್ಯ ಸುನ್ಲೆ ಹೋಯ್ ಸರ್ವನಾಶ್ ಮಾಯಾವಾದಿನಕ್ಲ ಪಾತ್ರಿಕೆಯನ್ನು ನಮ್ಮ ಸರ್ವನಾಶ ಅಂಚದ ಜೀವಿಲು ಭ್ರಾಂತರಾದುಕ್ಕುನಗ ಮಾಯಾವಾದಿ ದಾರ್ಶನಿಕರು ಈ ಭ್ರಾಂತಿನ ಪರಮಪ್ರಭುಗೂ ಆರೋಪಿಸರು ಆಂಡ ಇಂದು ಅನ್ವಯ ಆಪುಜಿ ಭಗವಂತ ಯಾಪ್ಪಗಲ ಭ್ರಾಂತ ಆಪುಜಿ ಇಂದು ಸಾಕಾರವಾದಿ ಬೊಕ್ಕ ನಿರಾಕಾರವಾದಿ ನಕ್ಲ ನಡುಪುನ ಒಂಜಿ ಅಂತರ ಡಿಸ್ಟೆನ್ಸ್ ದೇವಹೂತಿ ಬುದ್ಧಿ ಹೀನಾತ್ತು ಅವೇ ದೇವಹೂತಿ ಸ್ತ್ರೀ ಅದು ಪಾಂಡಾರು ಬುದ್ಧಿ ಹೀನಾತ್ತು ಜೀವಿಲು ಪರಮಪ್ರಭುನ ಸಮಾನ ಹಂತದಕ್ಲಾದಿಜ್ಜಿರ್ ಪನ್ಪುನ ತಿರಿಯುನಾತ್ ಬುದ್ಧಿ ಅರೆಗಿತ್ತನಿದೆ ಅದೇ ದೇವೆರ್ಲ ಜೀವಲ ಒಂಜೆ ಹತ್ತು ಪನ್ಪುನ ತಿರಿಯುನಾತ್ ಬುದ್ಧಿ ಅರೆಗಿತ್ತಂಡು ಜೀವಿಲು ಅತಿ ಸೂಕ್ಷ್ಮ ವಾಯಿನ
ಕಾರಣ ಅಕ್ಲು ಭೌತಿಕ ಪ್ರಕೃತಿದ ಭಾಂತಗೊಳ್ಳುವೆರು ಇಜಿನ ಬದ್ದೆ ರಾಪೇರು ಆಂಡ ಪರಮ ಪ್ರಭುಲ ಬದ್ಧ ಆದುಲ್ಲೇರು ಇಜಿನ ಭ್ರಾಂತಗೊಳ್ದೇರು ಪಂಡದು ನೆತ್ತ ಅರ್ಥ ಅತ್ತು ಬದ್ಧಾತ್ಮ ಬೊಕ್ಕ ಭಗವಂತನ ನಡುಟು ಇಪ್ಪುನ ವ್ಯತ್ಯಾಸ ಇಂಚಿನ ಪಂಡ ಭಗವಂತನೇ ಆಂಡ ಭೌತಿಕ ಪ್ರಕೃತಿದ ಸ್ವಾಮಿ ಅಂಚಾಯ್ನೇಡ್ದ ಅವರ ಆರು ಐತ ನಿಯಂತ್ರಣಗೆ ಒಳಪಡೆದಿದ್ದಾರೆ ಪಂಡ ಈ ಭಗವಂತ ಭೌತಿಕ ಪ್ರಕೃತಿದ ನಿಯಮ ಇಜ್ಜಾರು ಇತ್ತೆ ಒಂಜಿ ರಾಜಗ್ ಜೈಲ್ದ ನಿಯಮ ಇಜ್ಜಿ ರಾಜ ಅದೇ ಕೈ ಬಾಕಿದಾಗ್ಲಿಕ್ಕೆ ಜೈಲ್ದ ನಿಯಮ ಅಂಚೆ ಅಂಚದ್ ಆರು ಸ್ವತಃ ಪರಮ ನಿಯಂತ್ರಕ ಆದುಲ್ಲೇರು ಅದು ಪೂರೆಲ್ಲ ಕಂಟ್ರೋಲ್ ಮನ್ಪುನಾರು ಅಂಚದ್ ಆರು ಭೌತಿಕ ಪ್ರಕೃತಿಯ ನಿಯಮಲೆಡ್ದು ನಿಯಂತ್ರಿತ ಆಪುನ ಸಾಮಾನ್ಯ ಜೀವನೊಳಗೆ ಪಂಡ ಅರೇನ್ ಕಂಪೇರ್ ಮನ್ಪು ಲೆಕ್ಕನೇ ಇಜ್ಜಿ ಐನ್ ಮುಲ್ಪ ಪನ್ಪೇರು ಅಂಚ ನೆಕ್ಸ್ಟ್ ಪನ್ಪೇರು ಈ ಶ್ಲೋಕಡ್ ಸತ್ ಬೊಕ್ಕ ಅಸತ್ ಪನ್ಪುನ ರಡ್ಡ್ ಪದಲೇನ ಪ್ರಯೋಗ ಮಂತರ ಪಂಡ ವಿಶ್ವ ಅಭಿವ್ಯಕ್ತಿಯೇ ಅಸತ್ ಅವು ಅಸ್ತಿತ್ವ ಬಿಜ್ಜಿ ಆಂಡ ಭಗವಂತ ಭೌತಿಕ ಶಕ್ತಿಯೇ ಭಗವಂತನ ಭೌತಿಕ ಶಕ್ತಿಯೇ ಸತ್ ಇಜಿಂದ ಸದಾ ಇಪ್ಪುನಂಚಿನವು ಭೌತಿಕ ಪ್ರಕೃತಿ ಭಗವಂತನ ಶಕ್ತಿದ ಸೂಕ್ಷ್ಮ ರೂಪದಂಚಿನ ಸದಾ ಇಪ್ಪುಂಡು ಆಂಡ ಕೆಲವು ಸಲ ಅವು ಇಜಿನ ತಾತ್ಕಾಲಿಕವಾದಿ ಇಪ್ಪುನ ಪ್ರಕೃತಿ ಇಜಿಂದ ವಿಶ್ವನ ಅಭಿವ್ಯಕ್ತ ಮನ್ಪುಂಡು ಆಂಡ ಪೊಪ್ಪ ಬೊಕ್ಕ ಅಮ್ಮನ ಒಂಜಿ ಸಾದೃಶ್ಯನ ಕುರುಳಿ ಪ್ರಪದ ಎಕ್ಸಾಂಪಲ್ ಕೊಡ್ದು ನಮಕ್ ಅರ್ಥ ಮಾಡ್ತಂದು ತುಲೆ ಅಮ್ಮ ಪೊಪ್ಪ ಇಪ್ಪೇರು ಆಂಡ ಕೆಲವರ ಅಮ್ಮ ಜೋಕ್ಲೇನು ಪಡೆವೇರು ಅಂಚೆನೆ ಈ ವಿಶ್ವದ ಅಭಿವ್ಯಕ್ತಿಯಾದ ಅಂಚದವು ಪರಮ ಪ್ರಭುನ ಅವ್ಯಕ್ತ ಭೌತಿಕ ಪ್ರಕೃತಿ ಬರ್ಪುಂಡು ಕೆಲವರ ತೋಜುಂಡು ಕೂಡ ಅದೃಶ್ಯ ಆಂಡ ಭೌತಿಕ ಪ್ರಕೃತಿ ಸದಾ ಇಪ್ಪುಂಡು ಈ ಭೌತಿಕ ಪ್ರಪಂಚ ಸೂಕ್ಷ್ಮ ಬೊಕ್ಕ ಸ್ಥೂಲ ಅಭಿವ್ಯಕ್ತಿಲೆಗ್ ಭಗವಂತನೇ ಪರಮ ಕಾರಣ ಆದುಲ್ಲೇರು ಅಂಚದಿ ಭೌತಿಕ ಜಗತ್ತು ಮೈನ್ ಕಾರಣ ಇರಬಹುದು ಪಂಡ ಪೂರಲ ಭಗವಂತನೇ ಇರದೆ ಬರ್ಪಣೆ ದಾಯಪಂಡ ನಮ್ 10ನೇ ಅಧ್ಯಾಯ ಕಲ್ಪ ಭಗವದ್ಗೀತೆ ಭಗವಂತ ಪನ್ಪೇರು ಅಹಂ ಸರ್ವಸ್ಯ ಪ್ರಭವೋ ಮತ್ತ ಸರ್ವಂ ಪ್ರವರ್ತತೆ ಅದೇ ಪುರಾ ಭೌತಿಕ ಆಧ್ಯಾತ್ಮಿಕ ಪೂರ ಜಗತ್ತಲೆ ಏನಾರದೆ ಬರ್ ಅಂಚದ್ ನೆಕ್ಸ್ಟ್ ನಮ್ಮ ಶ್ಲೋಕ ತೂಕ ಅವೇ 10ನೇ ಶ್ಲೋಕ ನೆಕ್ಸ್ಟ್ ದಾದ ಪನ್ಪೇರು ಭಗವಂತ ಪಾತ್ರ ಅವೇ ಅಂಚದ್ ಈ ಶ್ಲೋಕ ನಾನು 3 ಸರಿ ಕೆನ್ಪಾವ ಬೊಕನ ಮಾತೆಲ್ಲ ಇದನ್ನು ರಿಪೀಟ್ ಮಾಡ್ತವೆ ಶ್ರೀ ಭಗವಾನ್ ಉವಾಚ ಯತ್ತತ್ರಿಗುಣಂ ಅವ್ಯಕ್ತಂ ನಿತ್ಯಂ ಸದಸದಾತ್ಮಕಂ ಪ್ರಧಾನಂ ಪ್ರಕೃತಿಂ ಪ್ರಾಹು ಅವಿಶೇಷಂ ವಿಶೇಷವತ್ ಶ್ರೀ ಭಗವಾನುವಾಚ ಯತ್ತತ್ರಿಗುಣಂ ಅವ್ಯಕ್ತಂ ನಿತ್ಯಂ ಸದಸದಾತ್ಮಕಂ ಪ್ರಧಾನಂ ಪ್ರಕೃತಿಂ ಪ್ರಾಹು ಅವಿಶೇಷಂ ವಿಶೇಷವತ್ ನಾನು ಮಾತೆಲ್ಲ ಕೇಳಲೆ ಬೊಕ ಮಾತೆಲ್ಲ ರಿಪೀಟ್ ಮಾಡ್ಕೊಳ್ಳೆ ಈ ಶ್ಲೋಕನ ಶ್ರೀ ಭಗವಾನುವಾಚ ಯತ್ತತ್ರಿಗುಣಂ ಅವ್ಯಕ್ತಂ ನಿತ್ಯಂ ಸತ್ ಅಸತಾತ್ಮಕಂ ಪ್ರಧಾನಂ ಪ್ರಕೃತಿಂ ಪ್ರಾಹು ಅವಿಶೇಷಂ ವಿಶೇಷವತ್ ಮಾತೆಲ್ಲ ಶ್ಲೋಕ ಬಂದವೆ ಹರೇ ಶ್ರೀ ಭಗವಾನ್ ವಾಚ ವಿಶೇಷಂ ವಿಶೇಷಂ ಭಗವಾನ್ ವಾಚ ತ್ರಿಗುಣಂ
श्रीभगवानुवाच यत्तत्त्रिगुणम् अव्यक्तं नित्यं सत् असदात्मकं प्रधानं प्रकृतिं प्राहु अविशेषं विशेषवत्. श्री भगवान उवाच देवोत्तम परम पुरुष पंडेर यत् ನನದುಂಬು ತತ್ ಅಂಚಿನ ತ್ರಿಗುಣಂ ಮೂಜಿ ಗುಣತ ಸಂಘಾತ ರೂಪವಾಯಿನ ಅವ್ಯಕ್ತಂ ವ್ಯಕ್ತ ಆವಂದನ ವ್ಯಕ್ತ ಅತ್ತಂದನ ನಿತ್ಯಂ ನಿತ್ಯವಾಯಿನ ಸತ್ ಅಸದ್ ಆತ್ಮಕಂ ಕಾರಣ ಕಾರ್ಯನೊಳಗೊಂಡ ಪ್ರಧಾನಂ ಪ್ರಧಾನ ಪಂಡದ ಪ್ರಕೃತಿಂ ಪ್ರಕೃತಿ ಪಂಡದ ಪ್ರಾಹು ಲೆಪ್ಪಿರು ಅವಿಶೇಷಂ ಬೇತೆ ಮನ್ಪಂದೆಪ್ಪುನ ಭೇದ ಮನ್ಪಂದೆಪ್ಪುನ ವಿಶೇಷವತ್ ಭೇದ ಇತ್ತನಂಚಿನ ವಂಚದ ಮುಲ್ಪ ಪನ್ನೊಂದುಲೇರು ಕಪಿಲ ಭಗವಂತ ನಮ್ಮಗ ದೇವೋತ್ತಮ ಪರಮ ಪುರುಷ ಪಂಡೇರ ಮೂಜಿ ಗುಣತ ಅವ್ಯಕ್ತ ಶಾಶ್ವತ ಸಂಯೋಜನೆ ವ್ಯಕ್ತ ಸ್ಥಿತಿಗೆ ಕಾರಣ ಅದು ಈ ಜಗತ್ತು ಇತ್ತ ನಮಕ್ ಒಂದು ಅವಾಸ್ತವ ನಿಜವಾದ ಜಗತ್ತತ್ತು ಅಣ ವಾಸ್ತವ ಪನ್ಪುನಂಚನೆ ತೋಜುಂಡು ಅವೈತ ಕಾರಣ ಮೂಜಿ ಗುಣ ಯತ್ರ ತ್ರಿಸರ್ಗೋ ಅಂಬರೀಷ ಭಾಗವತಂ ಸ್ಟಾರ್ಟಿಂಗ್ ಯತ್ರ ತ್ರಿಸರ್ಗೋ ಅಂಬರೀಷ ಮೂಜಿ ಗುಣತ್ತ ಕಾರಣ ಅಂಚದ ಮೂಜಿ ಗುಣತ್ತ ಅವ್ಯಕ್ತ ಶಾಶ್ವತ ಸಂಯೋಜನೆ ವ್ಯಕ್ತ ಸ್ಥಿತಿ ಕಾರಣ ಆದುಂಡು ಒಕ್ಕ ಐನ ಪ್ರಧಾನ ಪಂಡದ ಲೆಪ್ಪರಾತುಂಡು ಅಸ್ತಿತ್ವದ ವ್ಯಕ್ತ ಸ್ಥಿತಿ ಡಿಪ್ಪುನಗ ಐನ ಪ್ರಕೃತಿ ಪಂಡದ ಲೆಪ್ಪರಾತುಂಡು ಭೌತಿಕ ಪ್ರಕೃತಿ ಅಂಚದ ಪ್ರಕೃತಿದ ಬಗ್ಗೆ ನೀವು ಪನ್ನೊಂದು ಪೋಪೇರ್ ಅಂಚತುಲೆ ಪ್ರಪರ್ ಭಾವಾರ್ಥ ನಮಗೆ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಕೊಲ್ಲೋದಿನ ಸೂಕ್ಷ್ಮ ಸ್ಥಿತಿ ಡಿಪ್ಪುನ ಭೌತಿಕ ಪ್ರಕೃತಿನ ಭಗವಂತ ಸೂಚಿಸವೆ ಐನ ಪ್ರಧಾನ ಪಂಡದ ಲೆಪ್ಪರಾತುಂಡು ಈ ಪ್ರಧಾನನ ಭಗವಂತ ವಿಶ್ಲೇಷಿಸವೆ ಪ್ರಧಾನ ಬೊಕ್ಕ ಪ್ರಕೃತಿದ ವಿವರಣೆ ಪಂಡ ಪ್ರಧಾನ ಸೂಕ್ಷ್ಮವಾದುಂಡು ಅಂಚೆನೆ ಸಕಲ ಭೌತಿಕ ಮೂಲಾಂಶದ ಅವಿಭಾಜ್ಯ ಮೊತ್ತ ಆದುಂಡು ಅವು ಅವಿಭಾಜ್ಯವಾದಿತ್ತನ ಒಟ್ಟು ಭೌತಿಕ ಮೂಲಾಂಶ ನೆಲೆನ ಒಳಗೊಂಡುದು ಉಂಡು ಪಂಡದು ನಮ್ಮ ತಿರಿಯೋನುಲಿ ಅಂಚದ ಅವು ಅವಿಭಾಜ್ಯ ಆದಿತ್ತದ ಒಟ್ಟು ಭೌತಿಕ ಮೂಲಾಂಶ ನೆಲೆ ಒಳಗೊಂಡುದುಂಡು ಪಂಡ ತಿರಿಯೋಡು ಪಂಡ ಬೇತೆ ಬೇತೆ ಉಂಟು ಪಂಡ ಈ 24 ಎಲಿಮೆಂಟ್ ಉಂಟು ಅವೇ ನಮ್ಮ ಕಲ್ಪೆರೋಲ್ಲ ಇಂಚೆ ಇಂಚೆ ಮಸ್ತ್ ವಿಷಯ ಉಂಟು ಬಾರಿ ಡೀಟೇಲ್ ಭಾಗವತ ತಿರುಪಾಂಡು ಅಂಚದ ಪೂರ ಇಂಚ ಆಂಡ್ ಪೂರ ಬರ್ಪುನ ಮಹಾವಿಷ್ಣು ಅದೇ ಟೋಟಲ್ ಮೆಟೀರಿಯಲ್ ಕ್ರಿಯೇಷನ್ ಸ್ಟಾರ್ಟ್ ಆಪುನೆ ಮಹಾವಿಷ್ಣು ಇಡೀ ಬ್ರಹ್ಮಾಂಡ ಸೃಷ್ಟಿ ಮಲ್ಪುನ ಮಹಾವಿಷ್ಣು ವರ ಶ್ವಾಸಗುಂಡ ಅನಂತ ಕೋಟಿ ಬ್ರಹ್ಮಾಂಡ ಸೃಷ್ಟಿ ಈ ಅಭಿವ್ಯಕ್ತಿ ಪ್ರಕೃತಿ ಪಂಡದ ಲೆಪ್ಪರ ಆತಂಡ ನಿರಾಕಾರವಾದಿನಕ್ಲು ಬ್ರಹ್ಮ ವೈವಿಧ್ಯ ಇಜ್ಜಂದು ನಾವು ಬೊಕ್ಕ ಅವಿಭಾಜ್ಯ ವಾಯಿ ನಾವು ಪಂಡದ ಲೆಪ್ಪರ್ ಆಂಡ ಪ್ರಧಾನ ಬ್ರಹ್ಮನ್ ಹಂತ ಪಂಡದ ವ್ಯಕ್ತಿ ಪನೋಲಿ ಆಂಡ ವಾಸ್ತವವಾದ ಬ್ರಹ್ಮನ್ ಅಂತ ಪ್ರಧಾನ ಬ್ರಹ್ಮನೆರ್ದು ಬೇತೆ ಆಯ್ ನಾವು ದಾಯ ಪಂಡ ಬ್ರಹ್ಮಂಡ ಪ್ರಕೃತಿ ಗುಣತ ಅಸ್ತಿತ್ವ ಇಪ್ಪುಜ್ ಮಹತ್ತತ್ವಡ್ ಅಭಿವ್ಯಕ್ತ ಆಯ್ನೆರ್ದವರ ಮಹತ್ತತ್ವ ಲ ಪ್ರಧಾನರ್ದೆ ಬೇತೆ ಆಯ್ನ ಬೇತೆ ಪಂಡದು ವಾದ ಮನ್ಪುಲಿ ಆಡ ಪ್ರಧಾನ ನೈಜ ವಿವರಣೆನ ಮುಲ್ಪ ಕೊರೆರಾತನ್ ದಾದ ಪಂಡ ಕಾರಣ ಬೊಕ್ಕ ಪರಿಣಾಮ ಸ್ಪಷ್ಟವಾದ ವ್ಯಕ್ತ ಅನಗ ಅವ್ಯಕ್ತ ಮಹತ್ತತ್ವದ ಪರಸ್ಪರ ಪ್ರಕ್ರಿಯೆ ನಡತೊಂದು ಪುನಗ ಭೌತಿಕ ಪ್ರಕೃತಿದ ಈ ಹಂತನ ಪ್ರಧಾನ ಪಂಡದ ಲೆಪ್ಪರಾಪು ಪ್ರಧಾನ ಪಂಡ ಈ 24 ಅಂಶ ಉಂಡವೆ ಬೇತೆ ಬೇತೆ ಈ ಜಗತ್ತಾಯ್ನ ನಮ್ಮ ಶರೀರ ಮತ್ತು ಆಯ್ನ ಇರು ಆ ಒಟ್ಟು ಸೇರಿ ಅಂಚದ ಪ್ರಧಾನ ಕಾಲಾಂಶ ಅತ್ ದಾಯ ಪಂಡ ಕಾಲಾಂಶದ ಕ್ರಿಯೆ ಬೊಕ್ಕ ಪ್ರಕ್ರಿಯೆಲು ಸೃಷ್ಟಿ ಬೊಕ್ಕ ಲಯಕ್ಲೆಗ್ ಉಂಡು ಅಂಡ ಜೀವ ಬೊಕ್ಕ ತಟಸ್ಥ ಶಕ್ತಿ ಅವಡು ಇಜಿನ ಉಪಾದಿತ ರಾಯ್ನ ಜೀವಿಲೆಗೋಸ್ಕರ ಅತ್ತು ಬದ್ಧ ಜೀವಿಲೆಗೋಸ್ಕರ ಅತ್ತು ಪಂಡ ನಮ್ಮ ದಾದ ಉಂಡು ದೇವರನ ಬೇತೆ ಬೇತೆ ಶಕ್ತಿ ಉಂಟು
ಮುಲ್ಪ ತಟಸ್ಥ ಪನ್ಪೆರು ಪಂಡ ಜೀವ ತಟಸ್ಥ ಶಕ್ತಿ ಭೌತಿಕ ಪ್ರಕೃತಿ ಬಹಿರಂಗ ಶಕ್ತಿ ಪಂಡ ಭೌತಿಕ ಶಕ್ತಿ ಅಂಚನೆ ಆಧ್ಯಾತ್ಮಿಕ ಜಗತ್ತು ಅಂತರಂಗ ಶಕ್ತಿ ಸ್ಪಿರಿಚುವಲ್ ಎನರ್ಜಿ దాయపండ బద్ధ జీవుల ఉపాధిలు శాశ్వతమైనట్టు ఈ సంబంಧ ನಿತ್ಯ ಪನ್ಪುನ ವಿಶೇಷಣನ ಬಳಕೆ ಮಂಪರಾತನು ಪಂಡ ಅವು ಶಾಶ್ವತ ಪನ್ಪುನೇನು ಸೂಚಿಸೌಂಡು ದಯಪಂಡ ನಮ ಶಾಶ್ವತ ನಿತ್ಯೋ ನಿತ್ಯಾನ ನಮ ನಿತ್ಯ ಅಂಚಾಯಿ ನಡೆದ ಅಭಿವ್ಯಕ್ತಿದ ತತ್ಪೂರ್ವತ ಭೌತಿಕ ಪ್ರಕೃತಿದ ಸ್ಥಿತಿನ ಪ್ರಧಾನ ಪಂಡದ ಲೆಪ್ಪರಾತನು ಪಂಡ ಈ ಭೌತಿಕ ಪ್ರಕೃತಿ ಪ್ರಧಾನ ಅಂತ ಅವೇ ಪ್ರಧಾನ ಪಂಡ ಟೋಟಲ್ ಭೌತಿಕ ಶಕ್ತಿ ಪಂಡ 24 ಎಲಿಮೆಂಟ್ ಐದು ನಮ್ಮ ಈ ಶರೀರ ಪೂರ ನಮ್ಮ ನೆಕ್ಸ್ಟ್ ಕಲ್ಪೆರೊಲ್ಲ ಪಂಡ ಇದನ್ನು ಪೂರಾ ವಿವರಿಸೋನ್ ಪೋಪೆರ್ ಕಪಿಲ ಭಗವಂತ ನಮ್ಮವೇ ನಮ್ಮ ಬಾಕಿ ವಿಷಯನ ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ದಾದಮಂತುಗ ಕಲ್ಪುಗ